ನಮ್ಮ ಇತ್ತೀಚೆಯ ರೇಡಿಯೋಲು ತಗೊಂಡುಪ್ಪ ಅಂಡ ದುಮ್ಮುದ ಕಾಲದ ಈತ ಮಲ್ಲ ರೇಡಿಯೋ ಅತ್ತನಂಡ ಈತಿಯಲ್ಲಿಯ ಟಿವಿ ತೂದರನಿಕು ತಿಮಿಂಗಿಲ ಮೀನದ ನಮ್ಮ ಪುದರ್ಗೆ ಎಂದುಪ್ಪ ಅಂಡ ತಿಮಿಂಗಿಲ ಮೀನದ 200 ವರ್ಷ ಪಿರಾಕದ ಎಲ್ಲೂ ನಲ್ಲ ಉಂಟು ಬೇತೆ ಬೇತೆ ನಮೂನದ ಗ್ಯಾಸ್ ಲೈಟ್ ಬೇತೆ ಬೇತೆ ನಮೂನದ ಕತ್ತಿ ಆಯ್ತೊಟ್ಟಿಗೆ ಏತೋ ಸಾವಿರ ಆ ಕಾಯಿನ್ದ ಕಲೆಕ್ಷನ್ಸ್ ಅದಪ್ಪು ನಂಗೆ ದುಮ್ಮದ ಕಾರ್ಡು ದಾದ ಮಾತು ಇತ್ತು ಅಂದೇನು ಮಾತೇನಿಲ್ಲ ಒಂದೇ ಕಡೆ ತುಯರದಕ್ಕೂ ನಾವು ಸುರತ್ ಕಲ್ಡು ಪುಂಚಿತ್ತಿನ ಜಾನ್ ಪುರಬುಲೇನ ಈ ಪೊರ್ಲ ಕಂಡಿದ್ದ ಮ್ಯೂಸಿಯಂ ಚರ್ಚೆಡ್ ಒಂದು ಇಂಚಿನೇ ಒಂದು ಕೆಲವೊಂದು ಪ್ರೋಗ್ರಾಮ್ ಅಲ್ಲಿದ್ದೀರಿ ಐದು ಪಕ್ಕ ಒಂದು ತೂತು ಕೆಲವು ಭಾರಿ ಜನ ಭಾರಿ ಉಮೇದೆಡು ತಗೊಂಡಿದ್ದೀರಿ ಅವಾಗ ನಮ್ಮಲ್ಲ ಎನ್ನಿಯ ನಮ್ಮಲ್ಲ ಒಂದು ಕಲೆಕ್ಷನ್ ಮಾಡ್ತದ್ದು ಒಂದು ಜನಕ್ಲೇಕೆ ನನ್ನದ ಜೋಗ್ಲಿಕ್ಕೆ ಒಂದು ಫ್ರೀ ಒಂಜಿ ಕಲೆಕ್ಷನ್ ಮಲ್ಪುಡು ಬಣ್ಣ ನಮಗೆ ಒಂದು ಇಂಟ್ರೆಸ್ಟ್ ಬರ್ತದೆ ಓಕೆ ಅಂಚೇಳಿ ಪಕ್ಕ ಐದು ಪಕ್ಕ ಏನು ಸ್ಟಾರ್ಟ್ ಮಾಡ್ತೀನಿ ಒಂತೆ ಏತು ವರ್ಷ 14 ವರ್ಷ ಇದು ಒಂದು ಫಸ್ಟಿಗೆ ಯೋಚನೆ ಇತ್ತು ಒಂದು ಬರ ಸಂಗ್ರಹ ಮಲ್ಪುಡು ಇಜ್ಜಿ ನಾನು ಇನ್ನದಿಜ್ಜಿ ಈ ತಾಪುಣದಲ್ಲೇ ಇನ್ನದಿಜ್ಜಿ ದಯಪಂಡ ಒಂದು ಎಂಚ ಬಣ್ಣಜಿ ಡಬ್ಬೆ ನಮ್ಮಂಜಿ ಕಾಸು ಪಾಡ್ದು ಲಾಸ್ಟಿಗೆ ಗೆನ್ಪೆರೆ ಪೋಂಡಾಗ ನಮ್ಮ ಎಂಚು ಏತ ಆತನಿಂದ ನಮಗೆ ಒಂದು ವಿಚಿತ್ರ ಆಪುಣ ಅಂಚೆನೇ ಆತನೊಂದಿಲ್ಲ ಅಮ್ಮ ಪಣೊಂದಿದ್ದೇವೆ ಈ ಪೂರ ಇಂಚಿನ ಪೂರ ಕಾಸು ಪೂರ ವೇಸ್ಟ್ ಮಾಡ್ಕೊಂಡು ಬಕ್ಕಲ್ಲ ಈ ಸೋಷಿಯಲ್ ವರ್ಕ್ ಮಲ್ಪಣ್ಣದೆಲ್ಲ ಪಣೊಂದಿತ್ತೇವೆ ಊರಿಗೆ ಉಪಕಾರಿ ಮನೆಗೆ ಮಾರಿ ಒಂದು ಯಾಪಲ ಪಣೊಂದಿತ್ತೇವೆ ಇನ್ನು ಉದ್ದೇಶದಾದ ಗೀತ ಸಂಗ್ರಹ ಮಾಡ್ಕೊಡ ಒಂದು ಎಂಕಿಂಚ ಬಣ್ಣ ನನ್ನತ ಪೀಲ್ಗೆ ಹಾಕ್ಲಿಕ್ಕೆ ಒಂದು ಅರಿವು ಹೊಡೋದು ಏತು ಬಂಗ ಜೀವನದ ಎತ್ತೇರಿ ಅಂತ ಹಾಕ್ಲಿಕ್ಕೆ ಗೊತ್ತಾಡ್ದು ಒಂದು ಗೊತ್ತಾವಡು ಮೆಂಪಿನ ಉದ್ದೇಶಕ್ಕೆ ನಾನು ಕಲೆಕ್ಷನ್ ಮಾಡಿದ್ದೀನಿ ಜನಕ್ಕೂ ಬತ್ತು ತೂಪಿನಿ ಬಂದ ಟಿಕೆಟ್ ತಗೊಂಡು ಈಜಿ ದಾಲೇಜಿ ಫ್ರೀ ಅಕ್ಲಿಕ್ಕೆ ಒಂಜಿ ಖುಷಿ ಆಪುಂಡು ಬಕ್ಕ ಅಕ್ಕಲ ಒಂಜಿ 2 ಪಾತ್ರೆಕ್ಕೆ ಎನ್ನಾಗ ಎಂಕ್ ತೃಪ್ತಿ ಆಪುಂಡು ಬಹುಶಃ ಈ ವಿಡಿಯೋ ತೂಯ್ಬೊಕ್ಕ ಒಂಜಾತ್ ಶಾಲೆದ ಜೋಕುಲು ಕಾಲೇಜ್ದ ಜೋಕುಲು ಮಾಡಿ ಪರಡ್ ನಮಸ್ಕಾರ ಸೊಲ್ಮೆ ಒಂದು ಪುನಚಿತ್ರ ಮಾತಿರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತ ಮಂತಂದು ನಮ್ಮ ತುಳುನಾಡದ ಒಂಜಾತೆ ಜನಕುಲ್ನ ಕಥೆ ಐತು ಒಟ್ಟಿಗೆ ಒಂಜಾತೆ ತುಳುನಾಡದ ಸಂಸ್ಕೃತಿ ಒಂದು ಮಾತ ಮದುವೆ ಒಂದು ಪುನಚಿತ್ರನ ಈ ಕಾಲಘಟ್ಟಡ್ಲ ದುಂಬುದ ಪೀಳಿಗೆಗೆ ಒರಿಯೋಡು ಪುನಚಿತ್ರ ಬಾರಿ ಮಲ್ಲ ಆಸೆ ನದಿ ಒಂದು ಕನ್ನಡದಿ ಒಂದು ಶುರುಮಂದಿನ ಚಿತ್ರನ ಚಾನಲ್ ಅವು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಬಹುಶಃ ಬರಿಯಾತಿ ಎಲ್ಲಿಯ ಸಮಯಡು ಮಲ್ಲ ಮಟ್ಟದ ಪ್ರೋತ್ಸಾಹನ ಮಾತ ತುಳುವೇರೆ ಎಂಕ್ಲೆ ಕೊಡ್ತೀರ ಇಟ್ಟು ಸರ್ವ ಧರ್ಮದಕ ತುಳುವೇರನ ಪಾಲುಂಡು ಅಂಚ ಅದು ಮಾತಿರೆಗಳು ಒಂಜಿ ಪಾತಿರಡು ಬಾರಿ ಮೋಕಿದ ಸೊಲ್ಮೆನ ಸಂದಾಯಿತ ಮಂತದ್ದು ಅಂಚ ಅದು ಪ್ರತಿಯೊಂದು ಎಪಿಸೋಡ್ ನಮ್ಮ ಒಂದು ಬೇತೆ ಬೇತೆ ವಿಷಯವನ್ನು ನಿಕ್ಲೆ ಪಟ್ಟು ನಂಚಿತನ ಪ್ರಯತ್ನ ಎಂಕುಲು ಪ್ರಾಮಾಣಿಕವಾದ ಮಂತಂದಿಲ್ಲ ಅಂಚ ಅದು ಎಂಕುಲು ಯಾನ್ ಬುಕೈನಿ ವಿನಯ್ ಎಂಕಲ್ನ ಸೊಲ್ಮೆ ಕೆಮರದೊಟ್ಟಿಗೆ ಬೈದಿನಿ ಸುರತ್ಕಲ್ದ ಊರುಗು ಪಿರವು ಮಾತ ತಗೊಂದಿಲ್ಲ ನಮ್ಮ ದಾಯಪನ್ನ ಇಂಚಿತ್ತಿನ ವಸ್ತುನ ತುಯ್ಯರ ತಿಕ್ಕೊಂಡ ಆತು ಓಲ್ ತಿಕ್ಕೊಂಡವು ದೇವರನ ಜೇರೆಗಳು ಗೊತ್ತಪ್ಪ ದಾಯಪನ್ನಾಗ ಆತು ವಸ್ತುಲೇನ ಸಂಗ್ರಹ ಒಂಜಿ ವ್ಯಕ್ತಿ ಮಂದಿರ್ ಆ ವ್ಯಕ್ತಿ ಬೇತೆ ಇರ್ಲತ್ತು ನಮ್ಮೊಟ್ಟಿಗೆ ಎಲ್ಲೇರಿ ಸುರತ್ಕಲ್ದ ಜಾನ್ ಎಫ್ ಕೆನಡಿ ಪರ್ಬುಲು ಪರ್ಬುಲ ಸುರುಕಾದ ನಮಸ್ಕಾರ ಪರ್ಬು ನಮಸ್ಕಾರ ದಾಪನಾಗ ಇಂಗ್ಲೆ ಪೊಗ್ಗುನಾಗನೆ ತೋಜಿನ ಸ್ವರ್ಗ ಮಾತ್ರ ಇರ್ನ ಒಂಜಿ ನೆಟ್ ದಾಯಪನ್ನಾಗ ನಮ್ಮ ಅವೇ ನಮ್ಮ ಬೇತೆ ಬೇತೆ ಆರ್ಟಿಕಲ್ ಅತ್ತನ್ನ ಬೇತೆ ಬೇತೆ ಒಂಜಿ ಸೀನರೀಸ್ ಮಾತ್ರ ತಗೊಂಡು ಪಿರಾಕದ ವಸ್ತುಲೇನು ಮಾತ ಅಂಡ ಈ ವಸ್ತು ಈ ಸುರತ್ಕಲ್ಲದ ಊರುಡೆ ಈತ ಮಾತ ಸಂಗ್ರಹ ಮಲ್ದೇರ್ ಬಂದಂಡ ಭಾರಿ ಮಲ್ಲ ವಿಷಯ ಎಂಕ್ಲೆಗಳು ಗೊತ್ತಿಜ್ಜಂಡವು ಪರ್ಬುಲ ಇರ್ನ ಈ ಸಾಹಸಾಗಿ ಸುರುಕಾದ ಎಂಕುಲು ಸಾವಿರ ಸೊಲ್ಮೆನ ಸಂದಾಯ್ತ ಅಂತಲ್ಲ ಪರ್ಬುಲ ಎಂಚ ಆಸಕ್ತಿ ಬಿಟ್ಟು ಒಂದು ಮಾತ ಮಲ್ಪೋಡು ಬಂದು ನಮ್ಮ ಒಂಜಿ ಸಾಧಾರಣ ಒಂಜಿ 14 ವರ್ಷ ಅವು ಚರ್ಚೆಡ್ ಒಂದು ಇಂಚಿನೇ ಒಂದು ಕೆಲವೊಂದು ಪ್ರೋಗ್ರಾಮ್ ಅಲ್ಲಿದ್ದೀರಿ ಐದು ಪಕ್ಕ ಒಂದು ತೂತು ಕೆಲವು ಭಾರಿ ಜನ ಭಾರಿ ಉಮೇದೆಡು ತಗೊಂಡಿದ್ದೀರಿ ಅವಾಗ ನಮ್ಮಲ್ಲ ಎನ್ನಿಯ ನಮ್ಮಲ್ಲ ಒಂದು ಕಲೆಕ್ಷನ್ ಮಾಡ್ತದ್ದು ಒಂದು ಜನಕ್ಲೇಕೆ ನನ್ನದ ಜೋಗ್ಲಿಕ್ಕೆ ಒಂದು ಫ್ರೀ ಒಂಜಿ ಕಲೆಕ್ಷನ್ ಒಂದು ಮಲ್ಪುಡು ಬಣ್ಣ ನಮಗೆ ಒಂದು ಇಂಟ್ರೆಸ್ಟ್ ಬರ್ತದೆ ಓಕೆ ಅಂಚೇಳಿ ಪಕ್ಕ ಐದು ಪಕ್ಕ ಏನು ಸ್ಟಾರ್ಟ್ ಮಾಡ್ತೀನಿ ಒಂತೆ ಏತು ವರ್ಷ 14 ವರ್ಷ 14 ವರ್ಷ ಜನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ನಂಗೆ ಸ್ವಲ್ಪ ಗೊತ್ತಾಗಿ ಮೂಜು ವರ್ಷ ಬಾರಿ ಬಂಗೋಡು ಕಲೆಕ್ಷನ್ ಮಾಡಿದೆ ಪೋದು ಇಲ್ಲಡೆ ಪುರ ಪೋದು ಕೆಲವು ಪುರ ಬಾರಿ ಬಕ್ಕ ಆಟೋಮೆಟಿಕ್ ಒಂದೊಂದು ಐಟಮ್ ಪರಕ್ಕೆ ಫೋನ್ ಮಾಡ್ತಾ ಪಂಡೇರು ಪಕ್ಕ ಒಂದೊಂದು ಕಲೆಕ್ಷನ್ ಮಲ್ತು ಪಕ್ಕ ಕೆಲವೊಬ್ಬರ ಕಾಸು ಕೊಡ್ದಿಲ್ಲ ಅದೇ ತೊಂದೆ ಮತ್ತೆ ಇತ್ತೆ ನಂಗೆ ಪೂರ ಉಂಟು ಸೋಷಿಯಲ್ ಮೀಡಿಯಾ ಮಾತೊಂದು ಪೂರ ತಿಕ್ಕೊಂಡು ನಂಗೆ ಒಂದಿತ್ತೆ ದುಂಬು ತಿಕ್ಕಂದು ಇತ್ತೆ ತಿಕ್ಕಂದು ದಯಪಂಡು ಇತ್ತೆ ಐಕ್ಲ ಒಂಜಿ ಕಂಡಾಟಿ ಬೆಲೆಲ್ಲ ಅನ್ಪೇರೆ ಈಗ
ತುಂಬಂಡ ಹಿರಿಯ ಕೆಲವರಿಗೆ ಐತ ವಿಷಯ ಒಂದು ಪರ ಮೊಬೈಲ್ ಆತದ ಅಲ್ಲ ತೆಲವಣಿ ಇತ್ತಜಿ ಅಂತ ಜನಗಳಿಗೆ ಅದು ಗೊತ್ತಾವಂದಿತ್ತಜಿ ಇತ್ತೆ ಪೂರ ತೂದು ಬಾಗಿ ಬರ್ತೀನಿ ರೇಟ್ ಪಂಡ್ಪೇರಿ ಅದೇ ಗಿರ್ನೈಟ್ ಇತ್ತಿನ ವಸ್ತು ಒಂಜೊಂಜಿ ವಸ್ತುಲ ಬಾರಿ ಡಿಫ್ರೆಂಟ್ ಎಂಕ್ಲೆ ಮುಲ್ಬೋದು ಪೂರ A to Z ಪೂರ ವಸ್ತುಲು ಉಂಡು ರೇಟ್ ಪೂರದಿತ್ತೇನು ಮುಲ್ಪಡ್ದೆ ಪನ್ನೊಂದು ಬಣ್ಣದ ಉಂಟು ಬರಲೆ ನೆಟ್ಟಿತ್ತು ಹಿರಿಯಕ್ಕೆ ಕೆಲವು ಸೋಡದ ಬಾಟ್ಲಿ ಪಕ್ಕ ಹಿರಿಯಕ್ಕೆ ಕೆಲವು ಇರ್ನ ಕೋಕೋಕೋಲದ ಬಾಟ್ಲಿ ಪೆಪ್ಸಿ ಬಾಟ್ಲಿ ದುಂಬುದ ಈ ಬಿಯರ್ ಟೈಪ್ದ ಬಾಟ್ಲಿ ಉಂಡು ಫಾರಿನ್ ಟೈಪ್ದ ಬಕ್ಕ ಕೆಲವು ಪೂರ ಇಂಕದ ಬಾಟ್ಲಿ ಉಂಡು ಆಮೇಟ್ ಬಕ್ಕ ಒಂದು ಪೇರ್ದ ಬಾಟ್ಲಿ ಜೋಕಲ್ನ ಇಲ್ಲಿ ಜೋಕ್ಲೆ ಪೇರು ಮರ್ದು ಗೊರ್ಪಿನ ಬಾಟ್ಲಿ ದುಂಬು ಮುಸುಂಬಿ ಪೂರ ನೆಟ್ಟೊಂದು ಮಲ್ತು ಇತ್ತೇರು ಒಂದು ದುಂಬು ಇಂಜೆಕ್ಷನ್ಗೆ ಬರೋದು ಇತ್ತಿನ ಸಿರಂಜಿ ಒಂದು ಇತ್ತ ಪ್ಲಾಸ್ಟಿಕ್ ಬರ್ಪಿನಿ ದುಂಬು ಒಂಜೇ ಒಂದು ಏನು ಸಿರಂಜಿ ಚೇಂಜ್ ಮಾಡ್ತಿದ್ದೇರು ಬಕ್ಕ ಹಿರಿಯಕ್ಕೆ ದುಂಬುದ ಮಣ್ಣದ ಇಂಗು ಬಾಟ್ಲಿ ಪಿರೋದ ಬಕ್ಕ ಹಿರಿಯಕ್ಕೆ ಪಿಂಗಾಣಿದ ಪುರ ಐಟಮ್ ಈರ್ನ ಲೋಟೆಲು ದೀಪ ವೆರೈಟಿ ದೀಪ ದೀತ ನೆಟ್ಟು ಪೂರ ತಿರ್ತಿಡಿ ಹಿರಿಯಕ್ಕೆ ಪೂರ ಸ್ಟವ್ ಹಿರಿಯ ಕಲ್ಲು ತಕ್ಕಡಿ ಬಾವು ಪೂರ ದೀತ ಕಲರ್ ಗೊತ್ತಾಗ ವರ್ಷದ ಬಕ್ಕ ಅವು ಗ್ಯಾಸುದ ಒಂದು ದುಂಬುದವು ದುಂಬಂಚ ಬರೋದಿತ್ತು ಓಕೆ ನಗರಿ ಡೋರು ಒಂದು ಸಾಧಾರಣ ಆಜುನದ ವರ್ಷ ಅಂಡು ಒಂದು ಇನ್ನು ಆನೆದ ಲದ್ದಿಡು ಬಕ್ಕ ಮಣ್ಣು ಮಲ್ತು ದುಂಬು ರಾಜನ ಟೈಮ್ ಬಿಡೋದು ಮಲ್ತಂದಿತ್ತೇರು ಓಕೆ ಬಕ್ಕ ಹಿರಿಯಕ್ಕೆ ಗ್ಯಾಸ್ ಲೈಟ್ ಪೂರ ಉಂಡು ವೆರೈಟಿದ ಬಕ್ಕ ಇಮೇಟ್ ಬತ್ತಂಡು ಹಿರಿಯಕ್ಕೆ ಫೋನ್ ಉಂಡು ವೆರೈಟಿ ಫೋನು ಬಕ್ಕ ಒಂದೊಂಜಿ ಫೋನ್ ಡೈರಿ ಒಂದು ಫೋನ್ ಡೈರಿ ಪಂಡ ಹಿರಿಯಕ್ಕೆ ಅಕ್ಷರ ತೂತು ಇಂಚ ಒತ್ತುಂಡ ಹಿರಿಯಕ್ಕೆ ಒಂದು ಓಪನ್ ಆಗ್ತು ಅಡ್ರೆಸ್ ಕೊಂಡು ಹಿರಿಯಕ್ಕೆ ಬರ್ಕೊಂಡು ಓಕೆ ಓಕೆ ಹಾಂ ಊರಿಗೆ ಒಂಜಿ ಇತ್ತೆ ಒಂಜಿ ಅಕ್ಷರ ಬೋಂಡ ತಿರ್ಗಾಡಾಂಡು ಹಿರಿಗೆ ಅಕ್ಷರ ಬೋಂಡ ಅಡ್ರೆಸ್ ತಿಪ್ಪುಂಡು ಬಕ್ಕ ನೆಕ್ಸ್ಟ್ ಡೈರಿ ಈ ಟೈಪ್ ಇಡು ಬೈದ್ರಿ ಒಂದು ಹಿರಿಯಕ್ಕೆ ಈ ಟೈಪ್ ಇಡು ಅಡ್ರೆಸ್ ಪೂರ ಓಕೆ ಬಕ್ಕ ಒಂದು ಪೂರ ವೆರೈಟಿ ಪೂರ ಫೋನಲ್ಲಿ ಪೂರ ಒಂದು ಬ್ರಿಟಿಷ್ ಐಟ್ ಸೀಲ್ ಉಂಡು ಅಂದ ಐಟ್ ಒಂದು ಬ್ರಿಟಿಷ್ ಸೀಲ್ ಪೂರ ಉಂಡು ಒಂದು ಮಿಲಿಟ್ರಿದ ಟೆಲಿಗ್ರಾಮ್ ಟೈಪು ಮೆಸೇಜ್ ಮಲ್ಪನು ಬಕ್ಕ ಕೆಲ ವೆರೈಟಿದ ಪೂರ ಫೋನ್ ಉಂಡು ಬಕ್ಕ ಇಮೇಟ್ ಬತ್ತನಾತು ದೀಪಲು ಬಕ್ಕ ಇನ್ನ ಗಡಿಯಾರ ಮೊಬೈಲ್ ಪೇಜಾರ್ ಬಕ್ಕ ಇದಕ್ಕೆ ಒಂದುಂಡು ಇರ್ನ ಒಂದು ಇದಕ್ಕೆ ಪ್ರಾಜೆಕ್ಟ್ ವೆರೈಟಿ ಪ್ರಾಜೆಕ್ಟ್ ಒಂದು ನೆಟ್ ಫಿಲ್ಮ್ದು ಇದು ಇದು ಫಿಲ್ಮ್ ಬಿಡ್ಪುನ ಅಪಗದ ಮೂಜಿ ನಾಲ್ ಟೈಪ್ ಉಂಡು ಕ್ಯಾಮರಾ ಉಂಡು ವೆರೈಟಿದ ಪೇಜರ್ ಉಂಡು ನಿಮ್ಮಲು ಇದು ಪೇಜರ್ಲ ತೂಯರ್ ದಿಕ್ಕು ಜಿರೆಗೆ ಮೊಬೈಲ್ ಪೇಜರ್ ಪುರ ಬಕ್ಕ ಮಿತ್ತಿದ ಪುರ ವೆರೈಟಿ ಗಡಿಯಾರ ದಿತ್ತಾನೆ ಬಕ್ಕ ಹಿರಿಯಕ್ಕೆ ಒಂದು ಶೋರೂಮ್ದ ಐಟಮ್ ಪೂರ ವೆರೈಟಿ ದಿತ್ತಾನೆ ಐಕ ಒಂದು ಕಲ್ಲು ಒಂದು ನೆಟ್ ಒಂದು ಅದು ಮುಂಚೆ ಬೆಲ್ಟ್ ಟೈಪ್ ಬರೋದು ಇತ್ತೇನೆ ಬಕ್ಕ ಅಂಚೆ ಕಲ್ಲು ಹಿಡಿದು ಮಲ್ತಿತ್ತೇರು ಬಕ್ಕ ಇರ್ನಾಗ ಕಲಿ ಮಲ್ಪುನ ಐಟಮ್ಲ ದೀತೆ ಬಕ್ಕ ಇರಿಗೆ ಇಸ್ರಿ ತಿರ್ತು ಇರೇಕ ಕಲ್ಲುದ ಪುರ ಮರ್ದು ಮಲ್ಪುನ ಬಕ್ಕ ಒಂದು ಇರೇಕ ದುಂಬು ಪುರ ಇರೇಕ ನಮ್ಮ ನೆಲಕ್ಕೆ ಪಾಲಿಶ್ ಮಲ್ಪುನ ಈ ಕಾವ್ಯ ಬಾಡ್ದು ದುಂಬುದಿಲ್ಲ ಪುರ ಆ ಟೈಪ್ದ ಕಲ್ಲು ನೈಸ್ ಮಲ್ಪುನ ಬಕ್ಕ ಇದಕ್ಕೆ ಪಣವು ಕಲ್ಲು ಬಕ್ಕ ಮಣ್ಣದ ಕರ ಬಕ್ಕ ಇದಕ್ಕೆ ಒಂದು ಪುರ ಕಾಫಿ ಪುಡಿ ಮಲ್ಪುನ ಪುರ ಒಂದು ಗ್ರಾಮ್ ಫೋನು ರೇಡಿಯೋ ಪುರ ಉಂಡು ಒಂದು ಲ್ಯಾಂಪ್ ಲೈಟ್ ಪುರ ವೆರೈಟಿದ ಬಕ್ಕ ಇದಕ್ಕೆ ಮೂಲ ಭರಣಿಲುಂಡು ಉಪ್ಪಾಡ್ದ ಬಕ್ಕ ನೆತ್ತ ಪುರ ಬಕ್ಕ ಒಂದು ಇಲ್ಲ ಕಟ್ಟುನ ಪುರ ಐಟಮ್ ಇಂಚೆ ಉಪಯೋಗ ಮಲ್ತು ಇಂದಿತ್ತೇರು ಈ ಕಲ್ಲು ಪುರ ಸರಿ ಕಟ್ಟು ಕುಲ್ಲೇರ ಪುರ ಗುದ್ದುದು ಮುಂಡಾಸ ಒಂದು ಅನ್ಪೇರೇಕ್ ಮುಂಡು ಒಂದು ಅನ್ಪೇರೇಕ್ ಮುಂಡೊಂದು ಡ್ರಿಲ್ ಮಿಷಿನ್ ಟೈಪ್ ವೆರೈಟಿ ದಿತ್ತಾನೆ ಒಂದು ಬೊಲ್ಲಿ ಕಲ್ಲು ಇತ್ತೆಲ್ಲ ಗುತ್ತುಪ್ಪು ಅಂಡ ಪುಡಿ ಮಾಲ್ತದ ನಿಕ್ ಒಂದು ಪುರ ಕತ್ತಿ ಪುರ ಒಂದು ಮಲ್ಪುಣ ಬಕ್ಕ ಭರಣಿ ಎಣ್ಣೆದ ಭರಣಿ ಪೂರ ಉಂಡು ಐಟ್ ಬಕ್ಕ ಒಂದು ದುಂಬು ಎಂಕಲ್ ಇಲ್ಲದ ಲಾಟೆ ಒಂದು 300 ವರ್ಷ ಅವು 300 ವರ್ಷ ಒಂದು ಬಕ್ಕ ಪೆರುಗೊಡೆದ ಗೂಡು ಪೆರುಗಡೆ ಬತ್ತುನ ಗೂಡೊಂದು ಐಟ್ ಒಂದೊಂದು ನೆಟ್ಟೊಂದು ಕುಟ್ಟಿ ಉಂಡು ಅವು ತಪ್ಪಾದ ನೆಟ್ಟು ಪೆರುಗಡೆ ಬತ್ತುಂಡು ಅವು ಇಲ್ಲಿ ಬತ್ತುನ ಪರ ಒಂದು ಬೇಬಿ ವಾಶ್ಟಿಂದ ಒಂದು ಕಾದ ಎದುರ್ದ ಕಾರ್ ಇತ್ತು ನೆಗ್ಲಡ ಅವು ಪುರ ಗುಜಿರಿಗೆ ಪೋದು ಪೂರ ಮಣ್ಣು ಪತ್ತದು ಪೋತು
ಒಣ ದುಮ್ಮದ ಪರಾಗ 1922 ಇಸ್ವಿದ ಐತೆ ಎದುರುದ ಈ ಟೈಪ್ದ ಕಾರು ಅಂಚಿನದ ಅದು ಅವ ಹಾರ್ನ್ ಬರೋದೇ ಅದು ಹಾರ್ನ್ ಐತತ್ತು ಹಾರ್ನ್ ಬಸ್ಸದ ದುಂಬುದ ಬೊಕ್ಕ ಮಿತ್ತು ಪೂರ ಪಿತ್ತಲ್ದ ಕೊಡಪ್ಪನೊಂದು ಪೂರ ದೀತನು ಪೂರ ವೆರೈಟಿದ ಬೊಕ್ಕ ಇರೇಕ್ ಈಚಾರ್ ಬೊಕ್ಕೊಂದು ಕುಂಟುದ ಒಂದು ಇರೇಕ್ ಕುಂಟು ಒಂದು ನೆತ್ತದ್ದು ನೈಲಾನತ್ತು ನೆಟ್ಟು ಮರದಲ್ಲ ಬರೋಂದಿತ್ತು ನಾವು ತಿಕ್ಕದಿಜ್ಜೆ ಇಂಕ್ ಓಕೆ ಕುಂಟುಂದು ಒಂದು ಈರೇಕ ದುಂಬುದಾದ ಬಂಡೆ ನಂದಿ ಪಿಕ್ಚರ್ದ ಬರ ಬರೋಂದಿದ್ದು ಕುಂಟು ಬಕ್ಕ ಕಡ್ಡಿ ಟೈಪುದ ಬಾರಿ ಗಟ್ಟಿ ಗಟ್ಟಿ ಗಡ್ಡಿ ಬಕ್ಕ ಈರೇಗ ನೆತ್ತ ದಸರಾದ ಒಂಬೆಲ್ಲೊಂಜಿ ಸೆಟ್ ಮಾಡಿ ದೀತೇನೆ ಅಂದ ಒಂದು ದಂಬೆ ನೀರುದು ಅಲ್ಪಣ ದೆಪ್ಪುಣ ಉಲ ಹಿಡ್ದು ಪಣೆ ಉಂಡು ಅವಳ ನೀರು ಪೂರ ಬಕ್ಕ ತಕ್ಕಡಿ ದುಂಬುದು ಕೇರಂಗಿ ಪೂರ ತೂಕು ತಕ್ಕಡಿ ಒಂದು ಆಯ್ತು ಕೋಲುಂಡು ಮೂಲುಂಜಿ ಕೋಲುಂಡು ಬಕ್ಕ ಪಜೆ ಉಂಡು ದುಂಬು ಈ ಪಜೆ ಭಾರಿ ಹೆಲ್ತಿಗೆ ಭಾರಿ ಎಡ್ಡೆ ಒಲಿತ ಪಜೆ ಬಕ್ಕ ಮರ ಕಟ್ ಅಲ್ಪುಣ ಬಲ್ಲು ಒಯ್ಪುಣ ಬೇರೆ ಮೂಲ ಸೇಮೆದ ಮನೆ ಉಂಡು ವೆರೈಟಿ ಉಂಡು ಪೂರ ಸೇಮೆದ ಮನೆ ಮರಾಯಿ ಒಡ ಮರ ಉಂಟು ಬೆರ್ನಿಕ್ ತೆಲಿ ಒಂದು ಅಲ್ಪುಣ ಬಕ್ಕ ಕಲಸೆ ಒಂದು 34 ಇಸ್ವಿದ ಕಲಸೆ ಒಂದು ಮರಾಯಿ ಉಪ್ಪುದ ಮರಾಯಿ ಪುರ ಉಪ್ಪು ಬಕ್ಕ ಉಪ್ಪಾರ್ದ ಒಂದು ಪುರ ಮಿಕ್ಸ್ ಮಲ್ಪುರ ದಿವಂದಿತ್ತೇವೆ ಒಂದು ಬೆತ್ತದ ಬುಟ್ಟಿ ಐಟು ಪುರ ಕುಂಟುಪುರ ಕುಂಟುಪುರ ಪುರ ದಿವಂದಿತ್ತೇವೆ ಒಂದು ಅವು ತರ್ಮಾಸು ಒಂದು 100 ವರ್ಷ ಅವು ರಡ್ಲ ಅಂದು ಈರಿಗೆ ಸಾಧಾರಣ 2 ದಿನ ಉಂಟುಂಡು ಇಟ್ಟು ಬೆಚ್ಚ 2 ದಿನ ಉಂಟುಂಡು ಬಕ್ಕ ಒಂದುಲ ತರ್ಮಾಸ್ ಒಂದು ಮಿಲಿಟಿದ ತರ್ಮಾಸ್ ಬಕ್ಕ ಇರೇ ಪೊಲಿಮಣೆ ಒಂದು ಲಾಟೆಲು ಪುರ ದುಂಬು ಪುರ ಅವು ಶಿಪ್ಪುದ ಲಾಟೆ ಒನೆತ್ತ ಶಿಪ್ಪುದ ಬಂಡ ನೆತ್ತ ಮಂಜಿದ ಈರಿಗೆ ಟ್ರೇಯಲ್ಲ ಪುರ ಉಂಡು ತಿಮಿಂಗಲದ ತಿಮಿಂಗಲ ಮುಳ್ಳು ಅಂದು ಒಂದು ಎನ್ನ ಅಮ್ಮೆರ್ನ ಹ್ಯಾಟ್ 2ನೇ ಮಹಾಯುದ್ಧ ಹೊಡಿತಾರೆ 43 ಸೇರ್ದಿನಿ ಮಿಲಿಟ್ರಿಗಾರು ಅವ್ರನ್ನ ಬ್ಯಾಜ್ ಇಂಡಿಯಾ ಪಾಕಿಸ್ತಾನ ಹುಟ್ಟುಪ್ಪನ ಬ್ಯಾಜಿಲುಂಡು ಆಮೇಲೆ ಅಜ್ಜಿನ ಮದ್ಮೆದ ಟವೆಲು ಅಯ್ಯೋ ಅವು ಸಾಧಾರಣ 1914 ಇಸ್ವಿದ ಬುಕ್ಕುಲ ಅವಲ ಒಂದು 1914 ಬಕ್ಕ ಆಯ್ತ ಸಾಕ್ಸ್ ಅಮ್ಮೇರ್ ನಾವು ಓಕೆ ಅವು ಪುರ ಇರ್ನ ದುಂಬುದ ಪುರ ರಾಜ ಸೈನಿಕನಗಳು ಯೂಸ್ ಮಲ್ಪುಣ ಒಂದು ತಾಲೀಮ್ದ ಅದು ಪುಡುಂದು ಜಿಂಕೆ ದುಂಬು ಬಕ್ಕ ಒಂದು ಆಣೆದ ಗಂಟೆ ದುಂಬು ಇಂಚ ಬರೋದಿತ್ತು ಆಣೆದ ಕೆಕ್ಕಿಲ್ ಕಟ್ಟೊಂದಿತ್ತು ಅವರಿಗೆ ಪೆತ್ತದ ಗಂಟೆ ಗೊತ್ತಾವಡೊಂದು ಈ ಮೇಟ್ ಬಣ್ಣಗ ಈರಿಗೆ ಮಿಲಿಟ್ರಿದೊಂದು 40 ಇಸ್ವಿದ ಬಕ್ಕ ಈರ್ನ ನೆಟ್ಟು ಮರ್ದದ ಬುಕ್ ಪುರ ಉಂಡೈಟ್ ಸಂಪೂರ್ಣ ಮಹಾಭಾರತ ಬುಕ್ ಉಂಡೈಟ್ ಬಕ್ಕ ಒಂದು ಈರಿಗೆ ಪುರ ಸ್ಪೂನು ದುಂಬುದ ಪುರ ಇಂಚ ಸ್ಪೂನು ಅವು ಮಹಾರಾಜನ ದುಂಬುನ ಫೋಟೋ ಒಂದು ಲಾಲ್ ಬಹದ್ದೂರ್ ನೆಹರು ಫೋಟೋ ಬಕ್ಕ ಇದೀಗ ನೆಟ್ಟು ವೆರೈಟಿ ಪೆಟ್ಟಿಗೆ ಉಂಡು ಪಿತ್ತಲ್ದ ಕಾಸು ತೀಪಿನ ಬಕ್ಕ ಬಜ್ಜಿರೆ ಬಾಡ್ನ ಚಿಮ್ನಿಲ ವೆರೈಟಿ ಉಂಡು ಪೆಟ್ಟಿಗೆ ಉಂಡು ವೆರೈಟಿ ಒಂದು 100 ವರ್ಷ ಮಿತ್ತಿದ ಪೆಟ್ಟಿಗೆ ಒಂದು ಸಿಸ್ಟಮ್ ಇಂದಕ್ಕೆ ಬೋಲ್ಟ್ ಸಿಸ್ಟಮ್ ಇಂಚ ದೆತ್ತ ತಿರ್ಗಾವಣೆ ಇಂಚ ಲಾಕ್ ಸಿಸ್ಟಮ್ದ ವೆರೈಟಿ ಅದೊಂದುಂಡು ಬಕ್ಕ ಕಲಸೆ ಸೇರು ಪೂರ ನೆಟ್ಟುಂಡು ಇರಿಗ್ಲ ಪೆಟ್ಟಿಗೆ ಕೆಲವು ವೆರೈಟಿ ಪೂರ ನೆಟ್ಟುಂಡು ಕೆಲವು ಒಂದು ಸೋಡ್ಸಿದ್ವಿ ಪುನಃ ಒಂದು ಏರೆ ದುಂಬು ಪುರ ಸೋಡ್ತಿ ನೆಟ್ಟೊಂದು ತಿರುಗಾದ ನೆಟ್ಟು ನಂಬರ್ ಪಾಡ್ದು ಇಂಚ ತಿರುಗಿ ಬಿಟ್ಟಿಗೆ ಅವು ನೆಟ್ಟು ಅದು ಬರ್ತೀನಿ ಒಂದೊಂದು ನಂಬರ್ ಜಾಮಾತನೊಂದು ಅಂದು ಲಕ್ಕಿದೆ ಪುನಃ ನಂಬರ್ ಅವು ಜಾಮಾತ್ ಮಲ್ಲ ಕಾಯವು ಓಕೆ ಲಕಡಿ ನಂಬರ್ ನಂಬರ್ ಹೌದು ಅವು ತಿರ್ಗಾನ ಒಂಜಿ ನಂಬರ್ ಬರೋಂದಿತ್ತು ಓಕೆ ಕೊದಂಟಿ ಮುಡಿಗಟ್ಟುನ ಅದು ಐಟ್ ರಡ್ಡು ಟೈಪ್ ಬರ್ಬೋದು ಒಂಜಿ ಬಲ್ಲು ಟೈಟ್ ಮಲ್ಪುನ ಕೊದ್ದಂಟಿ ಬಕ್ಕೊಂಜಿ ಮುಡಿ ಕಟ್ಟುನ ಕೊದ್ದಂಟಿ ಒಂದು ಇರಕ್ಕೆ ಇರ್ಮೂಲು ಅನ್ಪೆರ್ನಿಕ್ ಅರಿ ಮುಡಿತ ಅರಿತು ಬೇರೆ ನೆಟ್ಟು ದೇಯ್ತು ನೆಟ್ಟು ಅರಿ ಬರ್ಪುಂಡು ಅದು ಅವು ಮುಡಿತ ಬಲ್ಲು ಬೈತ ನಿಟ್ಟು ಮಲ್ಪುನ
ಇರೇ ಒಂಜಿ ಫಸ್ಟಿಗೆ ಯೋಚನೆ ಇತ್ತು ಒಂದು ಬರ ಸಂಗ್ರಹ ಮಲ್ಪಡುವ ಇಜ್ಜಿ ಯಾನ್ ಇನ್ನದಿಜ್ಜಿ ಈತ ಆಪುಣಂದಲೇ ಇನ್ನದಿಜ್ಜಿ ಯಾನ್ ದಯಪಂಡ ಆನೆ ಒಂದು ಎಂಚ ಬಂದು ಡಬ್ಬೆ ಮಂಜಿ ಕಾಸು ಪಾಡ್ದು ಲಾಸ್ಟಿಗೆ ಗೆನ್ಪೆರೆ ಪೋಂಡಾಗ ನಮ್ಮ ಎಂಚಿ ಏತ ಆತನಿಂದ ನಮಗೆ ಒಂಜಿ ವಿಚಿತ್ರ ಆಪುಂಡು ಅಂಚೆನೆ ಆತನೊಂದುಲ್ಲ ಇರೆಗೆ ಒಂದು ಕತ್ತಿಲು ಪುರ ಕನೆಗೆ ಏನು ಮನ್ಪೆರೆ ಕೋಲುಗು ನೇಲಾರನೇ ಮಲ್ಬಿಟ್ಟು ನಾವು ಒಂದು ಕುಂಟು ಅಜ್ಜೆ ಎಂದು ಕುಂಟು ದಿಯಾರೆ ಪುರ ಅವು ಕಂಬಳದ ಪನೆ ಮನೆ ನಮ್ಮ ದುಂಬು ಕೃಷಿ ಕುಟುಂಬನ ನಿಕಲ್ನ ಇಲ್ಲದ ಅಂದು ಸಾಧಾರಣ ದುಂಬು ನಮ್ಮ ಚೇಲಾರಡು ಸಾಧಾರಣ 13 ಎಕರೆ ಜಾಗ ಇತ್ತು ನಮ್ಮ ಸಂಕದಲ್ಪ ಪಕ್ಕ ಮೂಲು ಒಂದು ಅಜ್ಜಿನ ಅಮ್ಮನ ಅಕ್ಕನ ಜಾಗ 6 ಅಜ್ಜಿನ ದತ್ತಪತ್ತಂದು ನೆಟ್ಟು ಅವು 6 ಬಕ್ಕ 6 ಎಕರೆ ತಿಕ್ಕಿನ ಜಾಗ ಯಾಕಂದ್ರೆ ನಾವು 2 ಎಕರೆ ಇತ್ತು ಮೆಗ್ಗೆ ಪಲಾನೆ ಪಾಲಾದ ಒಂದೊಂದು ಊರಿಗೆ ಬಕ್ಕ ನಮ್ಮ ಈ ಊರು ಇದು ಚೆನ್ನಮನೆ ಬಕ್ಕ ಒಂದು ತೊಟ್ಟಿಲ್ದು ಯಾಪಲ್ ಒಂಜಿ ಕ್ರಮಾಂಚ ಬಂಡದ ಮುಂಚೆ ತಾರೆ ದೀಪಿನ ಕ್ರಮವು ಏರಿಯಾ ಕುರ್ಪಿನ ಅಂಡೆಲ್ಲ ತಾರೆ ಕುರ್ದೆ ಕೊರು ಅಕ್ಳು ಬಣ್ಣಗ ತಾರೆ ಹಿಡ್ದಿದೆ ಕೊರು ಖಾಲಿ ತೊಟ್ಟಿಲ್ದು ಏರೆ ಬರಲಿ ಲೆಕ್ಕಂಡು ಒಂದು ಜೋಕುಲು ದುಂಬು ಗೊಬ್ಬುನ ಜೋಗ್ಲಿಕ್ಕೆ ನೀರಿಡು ಬೋಪಿನ ಅವು ಹ್ಯಾಂಡ್ಲ್ ಪಾಡ್ದು ತೂಕುಡ್ದು ನೀರಿಡು ಬೋಪಿನ ಅವು ಇರಿಗೆ ತೊಟ್ಟಿಲು ಬರೋಂಡು ಮಿತ್ತು ಕೊಡಪನ ತೊಂದರು ವೆರೈಟಿದ ಮಜ್ಜಿಗೆ ಒಂದು ಬರೋದು ಇದು ಮಿತ್ತುದಿ ಒಂದು ಇತ್ತೀರು ಆ ಪಿಜಿನ ಬರ ಬರಂದು ಲೆಕ್ಕ ಆಪಾಗ ಒಬ್ಬರು ಮಿತ್ತು ಒಂಜಿ ಕಟ್ಟದು ಬಲ್ಲದಿಯಿಂದ ಅವು ಸೇಫ್ಟಿ ಅದು ಉತ್ಪುಂಡು ಆಗಲ ಮಂಡೆಗೆ ಕೊರು ಲೆಕ್ಕ ಅಣ್ಣ ಒಂದು ಲ್ಯಾಂಪ್ ಗ್ಯಾಸ್ ಲೈಟ್ ಬರೋ ವೆರೈಟಿ ಒಂದು ಪೋಸ್ಟ್ ಬಾಕ್ಸ್ ಅಂದು ಇಂದು ನೆಟ್ಟು ಬರ ಕಾಕಜಿ ಲಟ್ರ್ ಬರ ಪಾಡ್ರೆ ತೀರ್ಥಂದು ಇಂಕ್ ಬಾಟ್ಲಿ ದೀಪಿನಂದು ಎನ್ನ ಒಂದು 1900 ಅಜ್ಜಿನ ಟೈಮ್ದ ಇಲ್ಲದೊಂದು ಒಬ್ಬರು ವೆರೈಟಿ ಬೆಟ್ಟಿ ಕೆಲವರ ಈರಿಗೆ ಮಿತ್ತ ವೆರೈಟಿ ಬುತ್ತಿ ಬರೋಂಡು ಅಂದ ಐಕೊಂಜಿ 700 ವರ್ಷ ಅಂಡು ಒಂಜಿ ನೆಕ್ಕು 700 ವರ್ಷ ಒಂದು ಅಪಗ ದೇತೊಂದು ಕಾಶಿ ಏರ ಒಂಜಿ ಕೊಂಕಣ್ಣಾಡ 700 ವರ್ಷ ಒಂದು ನೆಕ್ಕು ಕಡ್ಡಿಲ್ಲ ಅವೇ ಕೊಡ್ತೇವೆ ತಾರಿದನೆ ಕೊಡ್ತೇವೆ ಒಂದು ಸಾಯ್ಬೇರ್ ನಕಲು ಪಾಡ್ನು ದುಂಬು ಮುಟ್ಟು ಅಕ್ಲು ದುಂಬು ಮುಟ್ಟುವಾಡೊಂದು ಇದ್ದಾರೆ ಮರತ ನಮಾಜ್ ಮಲ್ಪುಣ ಗಬರ ಒಂದು ಪಿತ್ತಾಳದಪ್ಪ ಸೈಕಲ್ ಪಂಪ್ ಪೂರ ಸೈಕಲ್ದ ಪಂಪು ಈಗ ಬೋರ್ವೆಲ್ದ ಟೈಪದ ಒಂದು ಪಂಪು ಪಿತ್ತಾಳ್ದಾನೆ ಪೂರ ಇರಿಗೆ ಒಂದು ಮಂಟಪ ಬರೋಂಡು ದುಂಬುದ ಬಕ ಇರಿಗೆ ಮಿತ್ತು ವೆರೈಟಿ ಬುತ್ತಿಲುಂಡು ಕೆಲವು ವಾವ ಟೈಪದ ಬರ ಒಂದು ರವಿವರ್ಮ ಟೈಮ್ದ ಫೋಟೋ ಒಂದು ಮೂಜಿಲ ಕಾಯಿನ್ಸ್ ಅಂದು ನೆಟ್ ಟಿಪ್ಪು ಸುಲ್ತಾನ ಇದರಾಳಿ ಶಿವಾಜಿ ಪೂರ ಕಾಯಿನ್ ನೆಟ್ ಒಂದು ಬಕ್ಕ ಇಂಚೆ ಗೊತ್ತೀನಿ ಬಕ್ಕ ತನ್ನಾತಿಗೆ ಬಕ್ಕ ನಮ್ಮ ಬೇರೆ ಪಂಡ್ಪೇರೆ ಮೂಲ ಬತ್ತಿ ಪಕ್ಕ ಕಾಸು ಕೊರತೆ ದೇತೊಂದಿನಿ ಪೂರ ಅಂದು ಮೂಲು ಎಂಗ್ಲೆಗ್ ಬೋರ್ಡ್ ಪಂಡ ದೇತೊಂದು ಅವು ಆರ್ಟ್ ಲೆಡ್ ಉಂಡು ಈ ಫೋಟೋ ಉಂಡದು ಆರ್ಟ್ಲ ಬರ್ಲಾರು
ಅವು ಆಯ್ತು ಗೊತ್ತಿತ್ತು ನಾವುಗಳು ಮಾತ್ರ ಆಯ್ತು ಐಡಿಯಾ. ಅವು ದುಂಬದ ಫೋಟೋ ಅದಕ್ಕೆ ಪಂಚಾಂಡ ಇತ್ತೆಲ್ಲ ಅದಲ್ಲ ಒಂದೊಂದು ಫೋಟೋ ಬಂದು ಕಲರ್ ಫೇಡ್ ಆಗ್ತದೆ ಒಂದು ಒಂದು ಓಕೆ ಓಕೆ. ಇರೇಗ ನೆಟ್ಟು ಗಗ್ಗರ ಬರೋಂಡು ದುಂಬುದ ಗಗ್ಗರ ಇರೇಗ ಅಂತ ಇವಾಗ ಸಾರ್ತೂರು ಮೂವತ್ತು ಮೂಜಿ ಮತ್ತೆ ಇಂಚೆ ಎತ್ತಿನದೆ ಗಗ್ಗರ ಬರ ತಲೆ ಪಟ್ಟಿ ಒಂದು ಇರೇಗ ದುಂಬು ದೇವರಿಗೆ ನೀರು ಒಂಜೊಂಜಿಗೆ ಬೊಟ್ಟು ಹೋಲ್ ಬರ್ಪಿನ ಒಂದು ತುಳಸಿ ಕಟ್ಟೆ ದೀಪಿನಾಗ ಲ್ಯಾಂಪುಲ್ ಬರ ಇವಾಗ ಒಂದು ಬರ ದುಂಬದ ಮರ ಪೆಟ್ಟಿಗೆಲ್ಲ ಬರ ಐಟಿರಿಗೆಲ್ಲ ಬಿಸಾತಿ ವೆರೈಟಿ ಉಂಟು. ಪಕ್ಕ ನೆಟ್ಟು ಲೈಟರ್ ಸಿಗರ್ ಲೈಟರ್ ಪಕ್ಕ ದುರ್ಬೀನ್ ವಾಚ್ ರನ್ನಿಂಗ್ ಉಂಟು ಕೀತ ವಾಚ್ ಪೂರಲ್ಲ ಪೂರ ಕೀತ ಬಕ್ಕ ಇರೇಕ ನೆಟ್ ಕನ್ನಡಕ ದುಂಬುದ ಬಿಗಿಲು ನೆಕ್ ಮೋತಾರ್ ಗನ್ನದು ಅನ್ಪೇರು ಇದು ತಿಕ್ಕುಜಿತ್ತು ಯಾರು ಉರ್ಪುಣೋ ಒಂದು ತಾಳೆಗರಿ ಇಂಡಿಯಾದಾನೆ ಪೂರ ಇಂಡಿಯಾದ ಅದು 100 ರೂಪಾಯಿದ ನೋಟು ಕೂಡ ಯಾನಿಜಿ ಯಾನು ಉಪ್ಪುನ ಟೈಮ್ ನೋಡು ಈ ಕಪ್ಪುದ ನೋಟ್ ಇತ್ತನೆ ಅವು ಒಂಜಿ ನೋಟ್ ಇತ್ತನೆ ಬಾರಿ ಮಲ್ಲ ಜನ ಅಪ್ಪಗ 100 ರೂಪಾಯಿದ ಇರಿಗೆ ಬಂಡಲ್ ನೋಟ್ಲ ದೀತೇನೆ 500 ಮೂಜಿ ಟೈಪದ ನೋಟ್ ಉಂಟು ಮೂಲ ರೆಡ್ ಟೈಪ್ದ ಉಂಟು 500 ರೂಪಾಯಿದ ಐಟ್ ಒಂಜಿ ಉಂಟು ಮೂಜಿ ಟೈಪ್ದ ಬಾಗ ಗಾಂಧೀಜಿದ ನೋಟ್ ಬೈದಿನ ವರ ಸೆಟ್ಟಿಂಗ್ ತುಂಬು ಬ್ಯಾಕ್ ಸೈಡ್ ಗಾಂಧಿ ಇರಿಗೊಂದು ತಾಳೆಗರಿ ಬರಿಪಿನ ಒಂದು ಇಂಕ್ ಬಾಟ್ಲು ಮುರ್ಕಾದ ಬರಿಪಿನ ಒಂದು ಬರೋ ಪೆನ್ಗೆಲ್ಲ ಎಡ್ಡೆನೆಗೆಲ್ಲ ಬರಿಪುನ ಅವು ಚೆಸ್ ಅವು ಒಂಜಿ ಸೆಟ್ ಮಾತ್ರ ಅಂದು ಚೆಸ್ ಓಕೆ. ಒಂದು ಸೈಕಲ್ ಲ್ಯಾಂಪ್ ಮಿತ್ತದ ಮೂಜಿ ವೆರೈಟಿ ಉಂಡು ಐಟ್ ಒಂದು ಶಿಪ್ಪದ ಸೈಡ್ ಲೈಟ್ ಅವು ರೈಲ್ವೆ ಲೈಟ್ ನಾಲ್ಲ ರೈಲ್ವೆ ಸಿಗ್ನಲ್ ಲೈಟ್ ದುಂಬುದ ಕೀ ಪಂಚಿ ಒಂದು ದುಂಬು ಬರೋಂದಿತ್ತೀನಿ ಇತ್ತೆ ಬರ್ಪುಜಿ ಇಂಚಿನ ಉರ್ರೈ ಪಕ್ಕಿ ಜೀವಂತ ಜೀವದಾನೆ ಒಂದು ಮಾಡ್ತೀನಿ ದುಂಬು ಅವಾಗ ಬ್ಯಾಂಡ್ ಮಾಡ್ತೀರ ಏನು ಓಕೆ ಓಕೆ ಓಕೆ. ಬಾಳೆ ನಶ್ಯ ಬಾಟಲ್ ಅಂದು ಇಂಕದ ಒಂದು ನಶ್ಯ ಬಾಟ್ಲು ಉಂಟು ಆಮೇತ ಎಲ್ಲಿ ಹೊಡಿಯಪ್ಪಣ ಎಲ್ಲೆಲ್ಲೇ ಬಾಟ್ಲಿ ಪಡ ನಶ್ಯದ ಅಪ್ಪಣ್ಣ ಇಮೇಟ್ ಇತ್ತು ಆಮೇಟ್ ದಿಯೇನು ಒಂದು ಪೇಪರ್ ದುಂಬುದ ಡಕ್ಕನ್ ಹರಲ್ಡ್ ಇಂಡಿಯನ್ ಎಕ್ಸ್ಪ್ರೆಸ್ ನವಭಾರತ ಒಂದು 1964 ದನ ಅಂದೊಂದು ಕನ್ನಡವಾಣಿ ಒಂದು ಅಗೋಳಿ ಮಂಜನ ಗಿಂಡಲ್ ಇಡ್ಲಿದ ಮೂಜಿ ಗಿಂಡ್ಲಿ ಉಂಟು ಇಡ್ಲಿದ 6 ಒಂಜಿ ಮುಡಿತ ಒಣಸ್ಮಲ್ತ ಇತ್ತೇರು ಆಟ ಅಂದು 4ನೇ ಒಂದು ಇಡ್ಲಿದ ಗಿಂಡ್ಲಿ ಒಂದು ದುಂಬುದ ಒಂದು ಎನ್ನ ಅಜ್ಜಾರ್ನ ಅಮ್ಮ್ಯಾನ ಟೈಮ್ದೊಂದು ಅವು ಕಲೆಂಬಿ ಇತ್ತೀನಿ ಅಮ್ಮ್ಯಾರ ಅವೇನು ಕಬಾಟ್ ಮಾಡ್ತೀನಿ ಅದಕ್ಕೆ ಸ್ಟ್ಯಾಂಡ್ ಕೊಟ್ಟು ಫಿರೋದ ನಾಲ್ ಕಾರ್ ಕಟ್ ಮಾಡ್ತದೆ ಅವು ಸ್ಟ್ಯಾಂಡ್ ಮಾಡಿದ್ರೆ ಕಬಾಟ್ ಮಾಡ್ತೀನಿ ಅದು ಮತ್ತು ಬಾಕಿಲ್ ಡಿಸೈನ್ ಬೇತೇನಿತ್ತು ಕಲೆಂಬಿದ ಅವು ಇತ್ತೆ ಪೆಲತ್ತದೆಲ್ಲ ಬಾಡ್ತೀನಿ ಅದು ಬೊಕ್ಕ ಒಂದು ಸ್ಟ್ಯಾಂಪ್ಸು ಎಲ್ಲರ ಲೈಸೆನ್ಸ್ ಅವು ದುಂಬುದ 64 ಇಸ್ವಿದ ಅವು ಎರಡು ಬರೀತೀನಿ ನಂಬರ್ ಎಲ್ಲರ ಲೈಸೆನ್ಸ್ ಅವು ತೀರ್ಥದ ಮಹಾತ್ಮ ಗಾಂಧಿ ಮುಲ್ಕಿ ಬೈದಿನ ಲೆಟ್ರವ ಮುಲ್ಕಿಗೆ ಮಹಾತ್ಮ ಗಾಂಧೀಜಿಯವರ ಆಗಮನ ಒಂದು ಏರಿಯಾಗ ಎಗ್ರಿಮೆಂಟ್ ಪೇಪರ್ಸ್ ಬರೋದು ದುಂಬುದ
ಒಂದು ಮಗ್ಗಿ ಪುಸ್ತಕ ಒರಿಜಿನಲ್ ಮತ್ತೆ ಒರಿಜಿನಲ್ ಜೆರಾಕ್ಸ್ ಅಲ್ಲ ಮಗ್ಗಿ ಪುಸ್ತಕ 51 ಇಸ್ವಿದ ನಿಬ್ಬುಪುರ, ಒಂದು ಪೋಸ್ಟ್ ಕವರ್, ಒಂದು ದುಂಬುದ ಮ್ಯಾಚಸ್ ಪುರ, ಓಕೆ ದುಂಬುದ ಸ್ಟ್ಯಾಂಪ್ಸ್ ಪುರ ಬ್ರಿಟಿಷ್ ಆಡಳಿತ ಪುನಗ ಒಂದು ಕೀ ಪಂಚ ಅಂದು ಪೂರ ಅವು ಸುಚ್ಚು ದುಂಬುದ ಒಂದು ಇರಿಗೆ ನೋಟು ಪೂರ ನಮ್ಮ ಇಸ್ವಿದ ಉಂಡು 50 ಹಿಡಿದು 95 ಮುಟ್ಟಲ್ಲಿ ಉಂಡು. ₹1 ಇಸ್ವಿ ನೆಟ್ಟು ಬರೀತೀನಿ ಪೂರ. ಅವು ಗ್ಲಾಸ್ ಪೇಂಟಿಂಗ್ ಅವು 5 ವರ್ಷ ಮಿತ್ತವು ಅವು ಗ್ಲಾಸ್ ಪೇಂಟಿಂಗ್ ಅಂದ ರಡ್ ಇತ್ತು ಮುಂಚೆ ಪುಡಾಂಡು ತೀರ್ಕಬೋದು ಗ್ಲಾಸ್ ಪೇಂಟ್ ಮಾಡ್ತೀವಿ ನಾವು. ಈರೆಗೊಂದು ದುಂಬುದ ಈ ರಾಜನ ಟೈಪ್ ಬರ ಕೊಂಬು ಎಂಕಲ್ ಅವು ಕೊಂಬು ಫಂಕ್ಷನ್ ಬರ ಉಳ್ಪುಣ ಅವು ಪೆತ್ತದ ಪುರ ವೆರೈಟಿ ಕೆಕ್ಕಿಲ್ ಕಟ್ಟುನ ಬರ ಕೊಂಬು ದೀಪಿನ ಬರ ಬಕ್ಕ ಇರಿಗೆ ಕುದುರೆ ಚಾಟಿ ಅವು ಕೊಳಲು ಪಿತ್ತಲ್ದ ಕೊಳಲು ಪರ ಪಿಕ್ಚರ್ ಒಂದು ಕೀತ ಒಂದು ಕೀತ ಅವು ಕರೆಂಟ್ದ ಇದಕ್ಕೆ ಒಂದು ತೂಯರೆ ದಿಕ್ಕುಜಿ ಒಂದು ಪೂಲ್ ಒಂದು ಕ್ಯಾಸ್ ರೀಲೆ ದುಂಬು ಈ ಇಂಗ್ಲೀಷ್ ಪಿಕ್ಚರ್ ಪುರ ತೂಯರೆ ತಿಕ್ಕೊಂಡು ಒಂದುಲ ರನ್ನಿಂಗ್ ಉಂಡು ಎಂದೆ ಇಂಚೊಪ್ಪುಂಡು ಲೈ ಐಟ್ ವೆರೈಟಿ ಬೇತ ಐತೆ ದಾಲಜಿ ಐಟ್ ಬೇತೆ ಸ್ಟೈಲ್ ಉಂಡು ಒಂದು ಬೇತೆ ಒಂದುಂಡು ನೆತ್ತ ವೆರೈಟಿ ಮಲ್ಲ ಮೋಟ್ರು ಒಂದಿತ್ತು ಯೂಸ್ ಮಲ್ತೆ ಮಲ್ಪಂದು ಹಿರಿಯಾಗ ಒಂದು ಆಪುಂಡು ಅತೆ ಅಂಡ ರನ್ ಆವಡತ್ತೆ ಒಂದು ಕೆಲವುದೇ ತಂದೀನಿ ಕೆಲವು ಒಂದು ಜನ ಹೆಂಗಲ ಬಾವೇರಿಗೆ ಬರ್ನಿ ದುಂಬು ಒಂದು 15 ವರ್ಷ ಗುರ್ತ ಇತ್ತಂಡಲ್ಲ ಹಿಂಗೆ ಇಂಟ್ರೆಸ್ಟ್ ಇತ್ತಿಜಿ ಅವಾಗ ಬಂಡ ಈ ಕೆಲವು ಇತ್ತನ ಪೂರ ವಸ್ತುಲು ಅವಾಗ ಬಿಡ್ತಿದ್ರು ಕೆಲವು ವಸ್ತು ಅದು ಒಂದು ಟೈಟಾಗಿ ಬಿಟ್ಟಿಗೆ ಇದಕ್ಕೆ ಒಂಜಿ ಪದ್ಯಗೆ ಬರ್ಪು ನೆಕ್ಸ್ಟ್ ಪದ್ಯ ಅಂಡ ನೆಕ್ಸ್ಟ್ ಒಂಜಿ ತಿರ್ಗ ಅವ್ರು ಅಂದು ಇದೊಂದು ಖಾಲಿ ಸೂಜಿ ಇದೊಂದು ಸೂಜಿ
ಕಾಲಿತೆ ಆ ಸೂಜಿ ಇಟ್ಟು ಸೂಜಿ ಹಿಡಿದಾಗ ಅಪಾಯಿಂಟೆಡ್ పోతు కొల్లు అండి అయితే వచ్చాను ఓ ಅಪ್ಪಂಡ ಪ್ಲೇಟ್ ಕಟ್ ಆಗ್ತದೆ ಮಂಚ ಸೌಂಡ್ ಆಗ್ತದೆ ಕಟ್ಕೋದು ರೇಡಿಯೋದೊಟ್ಟಿಗೆ ಟಿ ವಿ ಇಲ್ಲ ಅದಕ್ಕೆ ಬಾಗ ಕ್ಯಾಸೆಟ್ಲ ಬರೋದಿತ್ತೇನೆ ಆನ್ ಆಗ್ಬಿಡೆ ಆನ್ ಉಂಟ್ಲೆ ಓಕೆ ಐಟ್ ಎಲ್ಲಿ ತೋಜಂದಿತ್ತೇನೆ ಟಿ ವಿ ಅದು ಟಿ ವಿ ಬರ್ಪುಂಡು ಐಟ್ ಐಟ್ ಬಾಗ ಕ್ಯಾಸೆಟ್ ಬಾಡ್ರಲ್ಲ ಹಾಪುಂಡು ಐಟ್ ಎರಿಗಿತ್ತೆ ಮೂಲಿತೆ ಚೆನ್ನಾಗಿ ಉಂತಿಕ್ಕುಜಿ ಉಲ್ಲಾಯಿ ಬಂದಾಯಿನಿಟ್ಟು ಇದಾಂಡ ಏರಿಯಾಗೆ ಒಂದು ವರ್ಕ್ ಹಾಪುಂಡು ಅಷ್ಟೇ ಚಂದ ತಿಕ್ಕೊಂಡು ಕೂಡ ಮತ್ತು ಉಲ್ಲಾಯಿ ನಿಟ್ಟು ಇದೀಗ ಏರಿಯಲ್ ಬಾರ್ಡ್ ಹಾಪುಂಡು ಪಕ್ಕ ಒಂದು ಟೇಪ್ಲ ವರ್ಕ್ ಹಾಪುಂಡು ದೇವಡ ಕ್ಯಾಸೆಟ್ ಓಕೆ ಟೇಪ್ ಬರೋ ದೆಪ್ಪಲಿಗೆ ಮುಲ್ಪದಿ ಈಗ ಕಲೆಕ್ಷನ್ ಯಾವುದು ಅಂದು ವಯರ್ ಕಮ್ಮಿ ಉಂಟೊಂದು ವಯರ್ ಕುದ್ದುಂಡು ಮಸ್ತ್ ಸಮಯ ಯೂಸ್ ಮಾಡಿ ಬಂದೆ ಕ್ಯಾಸೆಟ್ ಸಬಾಸ್ ದೂರ ಕ್ಯಾಸೆಟ್ ಅವಳೋ ರೇಡಿಯೋ ಆಮೇತ ನೆಟ್ ರೇಡಿಯೋ ಕೂಡ ಕ್ಯಾಸೆಟ್ಲ ಬಡ್ರ ಅಂತ ನೆಟ್ ರೇಡಿಯೋ ಕ್ಯಾಸೆಟ್ ಉಂಟು ಅವು ಏನು ಅಮ್ಮೇರ್ನ ಕ್ಯಾಸೆಟು ಅಂದ ಆರನ ಕ್ಯಾಸೆಟ್ ಅಪ್ಪ ಇತ್ತರ 72 ತವ ಅಪ್ಪಾಗ ಆ ಟೈಮ್ ನೀಕಿ ಹೊಸತ್ತಿಗೆ ಆಜಾರ ಸರ್ ಅಪ್ಪಾಗ ಆ ಟೈಮ್ ಒಂದು ಎನ್ನ ಸ್ಟಾರ್ಟಿಂಗ್ ಕಲೆಕ್ಷನ್ ಒಂದು ಸಾಧಾರಣ ಅಪ್ಪಾಗ ಇದಕ್ಕೆ ಪಿತ್ತಲೆಗೆ ಕೆ ಜಿಗೆ 50 ರೂಪಾಯಿ ಇತ್ತಂಡು ಇತ್ತೆ 400 ಚಿಲ್ಲರೆ ಆತನು ಅಪ್ಪಾಗ ಆ ಜನ ಒತ್ತಾಯ ಮಲ್ತಿಗೆ ಕಂತಿ ಒಂದು ಗುಜಿರ್ ಸಾಹೇಬ್ ಕೊರ್ನಿ ಯಾರು ಆರೆ ಒತ್ತಾಯ ಮಲ್ತು ಕೊರಿ ದೇತುನು ಒಂದು ನನ್ನ ತಿಕ್ಕುಜಿ ಒಂದು ಇಜ್ಜಾಂಡ್ಲ ಇಂಜಿನ ಐಟಮ್ ಬಗ್ಗೆ ಅಂತ ತೂಯರೆ ತೂತಿಜಾನ್ ಓಲ್ಲ ಫುಲ್ಲು ಪಿತ್ತಲೆ ಓಕೆ ನೆಟ್ ಇರೋ ಪ್ರಾರಂಭದ ಕಲೆಕ್ಷನ್ ಅಂದು ಅಂಡ ನೆಟ್ ಎಂಟಿಗೆ ವಿಷಯ ಇಂಟ್ರೆಸ್ಟ್ ಇತ್ತಿಗೆ ಒಂದು ಸಾಧಾರಣ ಒಂದು 3-4 ವರ್ಷ ಅಂಚನೆ ದೀದಿತ್ತೆ ಇಲ್ಲ ಅಂದು ನೆತ್ತ ಕಲೆಕ್ಷನ್ ಅಂತ ನೆಟ್ ಬಕ್ಕ ಬೇತೆ ಬಕ್ಕ ಸ್ಟಾರ್ಟ್ ಮಾಡ್ತೀರಿ ಒಂತೆ ಅಂದು ಅಪ್ಪಾಗ ಕಾಸು ಕೊಡ್ತಿದ್ದು ನೀನು ಕೆಲವು ಅಂದು ಕಾಸು ಕೊಡ್ತು ಅಂತ ಇದ್ದಿತ್ತು ಅಬ್ಬಗ ಬರ ಇಲ್ಲ ನೆರ್ಜರಿ ನೇರೊಂದಿತ್ತೇರು ಅಮ್ಮ ಪಣೊಂದಿತ್ತೇರು ಈ ಪೂರ ಇಂಚಿನ ಪೂರ ಕಾಸು ಪೂರ ವೇಸ್ಟ್ ಮಾಡ್ಪ ಅಂದು ಬಕ್ಕಲ್ಲ ಈ ಸೋಷಿಯಲ್ ವರ್ಕ್ ಮಲ್ಪನಾಗೆಲ್ಲ ಪಣೊಂದಿತ್ತೇರು ಒಂಜಿಗ ಒಂದು ಮಲ್ತಿತ್ತೇರು ಊರಿಗೆ ಉಪಕಾರಿ ಮನೆಗೆ ಮಾರಿ ಒಂದು ಯಾಪಲ ಪಣೊಂದಿತ್ತೇರು ಹಿಂಗೆ ಅವು ತೆಲನ ಬರ್ಪುಂಡು ಅಂಡ ಒಂದು ಪೂರ ತೂದ ಫ್ಯಾಮಿಲಿ ತಗಲೈತೆ ಖುಷಿ ಆಯ್ತು ಖುಷಿ ಅವಾರಿ ಖುಷಿ ಆತನು ಅಪ್ಪಗ ಬಕ್ಕ ಪೂರ ತೂದವರ ಖುಷಿ ಆತನು ಮತ್ತೆ ಅದು ನೆತ್ತ ವ್ಯಾಲ್ಯೂ ನಮ್ಮ ಕಂಡು ಬತ್ತಿರ ಸಾಧ್ಯ ಇತ್ತೆಗ ಅವು ಎತ್ತು ರೇಟ್ ಇಂಚಿನದಾದಂದು ಇತ್ತೆ 10 ಇಂಚ್ ಬೋಡ ಆತನ ಆತ ಕಾಸು ಕೊಡ್ದಿಲ್ಲ ಕೊಂಡಪೇರು ಅದೇ ಇಟ್ಬೇಕೆಲ್ಲ ಬೀಗ ಉಂಟು ಕೆಲ ವೆರೈಟಿದ ಪೂರ ದುಂಬದ ಬೀಗಲು ಪೂರ ಪ್ರತಿಯೊಂದು ವಸ್ತುಗಳು ಕಲೆಕ್ಷನ್ ಮಾಡ್ತಾರೆ ಆತು ಬಂಗ ಮತ್ತು ಅಂದ ಭಾರಿ ಬಂಗ ಆಲ್ದೆ ಮುಂಜು ವರ್ಷ ಭಾರಿ ಬಂಗ ಬೆರಿಯದಾಗದೆ ಪಕ್ಕ ಒಂತೆ ಮಲ್ದೀನಿ ಇವಾಗ ಮೂರು ರೇಡಿಯೋ ಮೂರ್ಲದಿತ್ತೇನೆ ಟೈಪ್ ಮಿಷಿನ್ ರೇಡಿಯೋ ಕಂಪ್ಯೂಟರ್ ಫ್ಯಾನ್ ದುಂಬುದ ಇದಕ್ಕೆ ಅವಳು ಕಿಂಡಿ ಸಾಧಾರಣ 3 kg ಕಿಂಡಿ ಅವು ತೂಯರ್ಲ ತಿಕ್ಕೂಜಿರಿ ಬಾರಿ ಅಪ್ರೂಪಲ್ಲ ಯಾರು ಕಿಂಡಿ ಇರ್ನ ಪಂಚಾಲವಾದ ದುಪ್ಪುಂದು ಒಂದು ಕಿಂಡಿ ಉಂಡತೆ 3 kg ಉಂಡು ಇದಕ್ಕೆ ಕಾಸ್ಪಾಡ್ನ ಉಂಡಿ ಡಬ್ಬೆಲು ಒಂದು ಪುರ ಕಂಚಿದ ಬರ ಚೊಂಬುಲು ಪುರ ಪೂಜದ ಪುರ ಈ ಟೈಪ್ ಮಿಷಿನ್ 14 kg ಉಂಟು ಟೈಪಿಂಗ್ ಮಿಷಿನ್ ಅದು ಕಂಪ್ಯೂಟರ್ ತುಂಬುದ ಓಕೆ 40 ವರ್ಷ 1969 ಕಂಪ್ಯೂಟರ್ ಒಂದು 1970 ಇಸ್ವಿದ ರೇಡಿಯೋ ಒಂದು ಆಯ್ತಾ ಬೂಸ್ಟರ್ಲು ಉಂಟು ಟಿ ವಿ ಐಟ್ ಟಿ ವಿ ರೇಡಿಯೋ ಉಂಟು ಐಟ್ಲ
ಇಟ್ಟತೆ ಊರು ತುಂಬುದ ಪೇಪರ್ ಒಂದೇ ಉದಯನಿ ಲಂಕೇಶ್ ಪತ್ರಿಕೆ ಪೂರ 1985 ಮುಂಗಾರು ಹೊಸದಿಗಂತ 1982 ಅವು ಲೆದರ್ದ ಬ್ಯಾಗ್ ಅವು ತಿರ್ತದ ಲಂಕೇಶ್ ಪತ್ರಿಕೆ ಚರ್ಮದ ಬ್ಯಾಗು ಹೌದು ದೆಪ್ಲೆ ಬಂಡು ಪೂರ್ ಲೆದರು ಯಾನು ಪುಟ್ಟಿ ಬೊಕ್ಕೆ ಅಂತ ತೂತೀನಿ ನಾಳನೇರ್ದು ಸುರ ಏನ ಕಾಯಿನ್ ಮಾತ್ರ ಪಬ್ಲೆ ಇವ್ರು ದುಂಬುಲು ಎತ್ತೋ ಕಾಯಿನ್ಸ್ ಬರು ಬರ್ತಿತ್ತು ಕೆಲವು ಬೈದಿನಿ ಕೆಲವು ಕಾಯಿನ್ ಬೈ ಅವಳ ಕಲೆಕ್ಷನ್ ಉಂಡು ಗಿರಿಡ ಅಂದು ಒಂದು ಏರಿಯಾಗೆ ದುಂಬುದ ಬ್ರಿಟಿಷ್ 1835 ಇಸ್ವಿದ ಕಾಯಿನ್ ಉಂಟು ಹೊಟ್ಟೆ ಮುಕ್ಕಾಲು ರೂವಿ ದೇಡ್ಕಿ ರೆಡ್ ಆನೆ ಒಂದು ಇದೀಗ ದುಂಬು ಈ ದಪ್ಪದ ರಾಜರ್ನ ಕಾಯಿನ್ ಪುರ ಪುರ ಬೈದಿಂಡು ದಂಬು ಮುದ್ದೆ ಒಂದು ಕಾಯಿನ್ ಮುದ್ದೆ ಅನ್ಬೇನೆ ಕಾಪಾಗ ಒಂದು ಬರೋದು ಮುದ್ದೆ ಟೈಪ್ ಬೈದಿನಿ ಕಾಯಿನ್ ಪುರ ಒಂದು ಪುರ ರಾಜರ್ನ ಕಾಯಿನ್ ಪುರ ವೆರೈಟಿ ಉಂಟು ನೆಟ್ಟು ಏನು ಕಾಯಿನ್ಗಳ ವ್ಯಾಲ್ಯೂ ಇತ್ತು ಪಕ್ಕ ಬ್ರಿಟಿಷ್ ಕಾಯಿನ್ ಈ ಟೈಪ್ ಬೈದಿನಿ ಅಂದು ವ್ಯಾಲ್ಯೂಷನ್ ಇದೆ ಇತ್ತು ಬ್ರಿಟಿಷ್ ಕಾಯಿನ್ ಬಗ್ಗೆ ಈ ಟೈಪ್ ಬೈದಿನಿ ಬಕ ಎಡಮಣೆ ಈ ಟೈಪ್ ಬೈದಿನಿ 4ನೇ ಪುರ ಎಡಮಣೆ ಪುರ ಈ ಟೈಪ್ ಬೈದಿನಿ ಪೂರ ₹1 ಈ ಟೈಪ್ ಬೈದಿನಿ ₹5 ಮಲ್ಲ ಕಾಯಿನ್ ಬೈದಿನಿ ಒಂದು 82 ಇದನ್ನು ಬೈದಿನ ಮಲ್ಲ ಕಾಯಿನ್ ಒಂದು 64 ವೈಟ್ ಒಂದು ಕಾಯಿನ್ ₹1 ಪಕ್ಕ 20 ಪೈಸದ ಕಾಯಿನ್ ಪುರ ಈ ಟೈಪ್ ಬೈದಿನಿ 10 ಪೈಸೆ ಸಿಂಬಲ್ ಟೈಪ್ ಬೈದಿನಿ 10 ಪೈಸೆ ಪುರ ಬ್ಯಾಕ್ ಸೈಡ್ ಪಿಕ್ಚರ್ ಇತ್ತಿನ ಪುರ ಒಂದು ಸೂರ್ಯ ತಾವೇರು ಇತ್ತಿನ ಕಾಯಿನ್ 20 ಪೈಸದ 10 ಪೈಸದ ಕಾರ್ಪ 20 ಪೈಸದ ಸಿಂಬಲ್ ಬೈದಿನ ಪಕ್ಕ ಇರೇಗ ₹1 ಪುರ ಸಿಂಬಲ್ ಬೈದಿನ ಕಾಯಿನ್ ಒಂದು ಪುರ ವೆರೈಟಿ ಬಿರೋಡ್ ಒಂಜೊಂಜಿ ಪಿಕ್ಚರ್ ಬೈದಿನ ಪೂರ ವೆರೈಟಿ ಬೈದಿನ ಪಿಕ್ಚರ್ದು ₹1 ಅಂಚನೆ 5 ಪೈಸಾ 10 ಪೈಸಾ 3 ಪೈಸಾ 2 ಪೈಸಾ ಪಿತ್ತಲ್ದ ಬೈದಿನಿ 10 ಪೈಸಾ ಓಕೆ 1 ಪೈಸಾ ಇರೇಗ ಪಿತ್ತಲ್ದ ಬೈದಿನಿ ಇರೇಗ ₹1 ಕಾಯಿನ್ ವೆರೈಟಿ ಪುರ ಸಿಂಬಲ್ದ ಪುರ ಒಂದು ₹2 ಪೂರ ವೆರೈಟಿ ಬ್ಯಾಕ್ ಸೈಡ್ ಪುರ ಪಿಕ್ಚರ್ ಬೈದಿನ ಇರೇಗ ₹5 ₹2
₹5 ಪಿರೋಡ್ ಸಿಂಬಲ್ ಬೇತೆ ಬೇತೆ ಒಯ್ದಿನಿ. ಒಂದು ಬರ ₹5 ವೆರೈಟಿ ಒಯ್ತೀನಿ. ಸಾಧಾರಣ ಪೂರ ವೆರೈಟಿ ಉಂಟು ಪಿಕ್ಚರ್ದ. ಮತ್ತೆ ಅಂದೆ ಒಂದು ಪೂರ ವೆರೈಟಿ ಪೂರ ಸಿಂಬಲ್ದ ಪೂರ ಉಂಟು. ಒಂದು ಡ್ಯಾಮೇಜ್ ಕಾಯಿನ್ ಒಂದು ರೆಡ್ ಉಂಟು. ಪಿರೋಡು ಪ್ರಿಂಟಿಂಗ್ ಸರಿ ಬರಂದಿನ ಮೂಲುಂಜಿ ಉಂಟು. ಒಬ್ಬ ಈತು ಕಾಯಿನ್ ಪೂರ ಇತ್ತನಪ್ಪ. ಒಂದು ₹10 ಪೂರ ವೆರೈಟಿ ದೀತೆ ಹೊಸ ಟೈಪ್ ನನ್ನ ಬಣ್ಣ ನನ್ನ ತಿಕ್ಕುಜಿ ಬಣ್ಣಕ್ಕಿತ್ತೆ ಒಂದಲ್ಲ ದೀತೆ. ಒಂದು ಇದಕ್ಕೆ ಪೋಸ್ಟ್ ಕವರ್ ಪೂರ ನೆಹರುದ ಪಕ್ಕ ಒಂಜಿ ಇಂದಿರಾ ಗಾಂಧಿನ ದುಂಬೂರ ಇನ್ನ ಟೊಸೋಪ ಪೆರಿತಜಿ ಇಂಚ ಒಂದು ಮಾಲ್ತದ ಕೊರೊಂದಿತ್ತೇರು. ಓಕೆ ಆಯ್ತೊಟ್ಟಿಗೆ ಮುಲ್ಪದ ಪೂರ ದೇಶದ ನೋಟ್ ಒಂದು ಬೇತೆ ದೇಶದ ನೋಟು ಒಂದು ಇಂಟ್ರೆಸ್ಟ್ ಇಜ್ಜಿ ಹ್ಯಾಂಡಲ್ ಒಂಜಿ ದೀತಿನ ಕಾಲಿ ಒಂದು ಮಲ್ತೀನಿ ಪಂಡ ಕಾಲಿ ದೀಪಿನಿಕ್ಕೆ. ಓಕೆ ಆಯ್ತು. ಒಟ್ಟಿಗೆ ನಮ್ಮ ಪರ್ಬುಲು ಈ ಸಂಗ್ರಾಮ ಮಲ್ಪನೈತೆ ಒಟ್ಟಿಗೆ ಆ ಒಂದು ಜಾತ ಸಮಾಜ ಸೇವೆಗಳನ್ನ ಮಲ್ದಿನ ಚಿತ್ತನೆ ಯಾರಿಗಿರಿ ಅಂದ ಆ ಸಮಾಜ ಸೇವೆದ ಬಗ್ಗೆ ದಾದ ಮಾತಿರೋರು ಏನೊಂಜಿ ಸಾಧಾರಣ ಒಂಜಿ 30 ವರ್ಷ ಮುಟ್ಟ ಸಮಾಜ ಸೇವೆ ಮಲ್ದೆ ಪಂಡ ಇಂಚೆ ಮಾಡ ನಮ್ಮ ಟಾಸ್ ಮೆಂಬರ್ ಇರ್ತಿದ್ವಿ ಒಂದು 3-4 ಜನ ಸೇರಿದು ಪ್ರೋಗ್ರಾಮ್ ಮಲ್ದಿನಿ ನಿಂಕ್ಲು. ಈ ಒಂದು ಸಂಸ್ಥೆ ಕಟ್ಟಿದ್ದೀನಿ ನಾನೇ ಕಟ್ಟಿದ್ದೀನಿ ಒಂಜಿ ಸಂಘ ಕಟ್ಟದು ಇರಿಗೆ ಕಣ್ಣದ ಕ್ಯಾಂಪು ಬಕ್ಕ ಇರ್ನೆಗ್ ಜೋಕ್ಲಿಗೆ ಯೂನಿಫಾರ್ಮ್ದು ಪೂರೊಂದು ಪ್ರೂಫ್ ಪೂರ ಆಯ್ತು. ಪೂರ ಪ್ರೂಫ್ ಆಯ್ತು. ಏತೇಚಿ ಜೋಕ್ಲೆ ಕೊಡ್ತಾರೆ ಪೂರ ಉಂಡಿಟ್ಟು ವಿದ್ಯಾದಾಯಕದ ಸೀಕ್ರೆಟ್ ಆರ್ಡ್ ಪೂರ ಬಕ್ಕ ಕಲ್ತಿನ ಎಡ್ಡೆ ಮಾರ್ಕ್ ದಿತ್ತೊಂದಿನ ಮಕ್ಳಿಗೆ ಒಂದು ಆಶ್ರಮ ಕೊಡ್ತೀನಿ ಹಳಂಗಡಿ ಜೋಕ್ಲೆ ಪೆನ್ ಪೆನ್ಸಿಲ್ ಬುಕ್ ಪೂರ ಕೊಡ್ತಾನೆ. ಒಂದು ಪೂರ ದುಂಬು ಏತನೇ ಇಸ್ವಿ ಬಂಡ 2006 ಹುಡುಗರ ಒಂದು ಇರಿಗೆ ಐ ಕ್ಯಾಂಪ್ ಮಾಲ್ದಿ ನಮ್ಮ ಫೋಟೋ ಪೂರ ಇರ್ಗಿಟ್ಟು ಪೂರ ಪ್ರೋಗ್ರಾಮ್ದು ಪೂರ ಒಂಜಿ ಪ್ರೂಫ್ ದೀತೆ ಪೂರ. ಅದೇ ಬಟ್ ನನ್ನ ಪೇಪರ್ ಇರಿಗೆ ತಿಕ್ಕೆಲ್ಲ ತಿಕ್ಕೊಂಜಿ ಈಚಿನ ಪೂರ ಐ ಕಟ್ಟಿಂಗೆ ಮಾಲ್ತಿ ದೀತೀನಿ ನಾನು. ಓಕೆ ಪೂರ ಒಂಜಿ ತೂನಗ ನೆನಪಾಪುನ ಒಂದು ಇರಿಗೆ ಪೂರ ಕಣ್ಣದ ಕ್ಯಾಂಪ್ ಮಲ್ದಿನ ಪೂರ ಪ್ರೂಫ್ ಒಂಜಿ ಹ್ಯಾಂಡ್ ಬಿಲ್ ದೀತೀನಿ ನಾನು. ಪಾವ ತಾರೀಕು ಓಲೋಲ್ ಮಲ್ದಿನಿ ಅಂದು ಎಂಗ್ಳು ಮುಲ್ಕಿಡು ಪೋಸಿದ ಮಲ್ದ ಪ್ರೋಗ್ರಾಮ್ ಅದೇ ಕಾಟಿ ಬಲ್ಲ ಮುಲ್ಕಿ ಬ್ಲಡ್ ಕ್ಯಾಂಪ್ದೊಂದು ಪೂರ ಶಿವನೆತ್ತ ಪೂರ ದೀತೇನೆ ಪೂರ ಪ್ರೂಫು. ಎಂಗ್ಲಿ 998 ಕಣ್ಣದ ಒಂದು ಮಾಲ್ದೆ ಎಂಗ್ಳು ಆಪರೇಷನ್ ಮಾಲ್ದೆ ಮತ್ತೆ ಅಂದು ಐಟೆಂಗ್ಲಿಗೆ ವೆಂಡ್ಲಾಕದೊಂದು ಒಂದಲ್ಲ ಸರ್ಟಿಫಿಕೇಟ್ ಕೊಡ್ತೇವೆ ಒಂಜಿ ಒಂದು ಪೂರ ಕ್ಯಾಂಪದ ಪೂರ ಓಲೋಲ ಐನಿ ಪೂರ ನವತರುಣ್ ಸ್ಪೋರ್ಟ್ಸ್ ಕ್ಲಬ್ ಬಂದು ಪೂರ ಕಟ್ಟಿಂಗ್ ಪೂರ ಅದೇ ಒಂದು ಪೂರ ಹಿರಿಯಾಗ ಪಲ್ಸ್ ಪೋಲಿಯೋದ ಪೂರ ಪಲ್ಸ್ ಪೋಲಿಯೋ ಅದು ಒಂದು ಹಾಕಲ್ಲ ಸರ್ಟಿಫಿಕೇಟ್ ಕೊಡ್ತೀನಿ 16 ವರ್ಷ ಮಟ್ಟ ಅಲ್ದೆ ಯಾಕಲ್ಲ ಸರ್ಟಿಫಿಕೇಟ್. ಒಂದು ಫ್ರೇಮು ಒಂದು ಫ್ರೇಮ್ ಈಗ ಬೆಂಕಿ ಬೆಟ್ಟಿಗೆ ಪಿಕ್ಚರ್ ಆಯ್ತಾ ಅದೇ ಐಕೆ ಐಟ ಅಂದು ಅವು ಇರಿಗೆ ಬಾಕ್ಸ್ ದೀರೆ ಬಂಗ ಅಪ್ಪನೊಂದು ಖಾಲಿ ಆಯ್ತಾ ಪೇಪರ್ ಒಂದು ಎತ್ತು ತಿಕ್ಕಾಯಿ ಪಕ್ಕಿದವ್ರದ್ದು ಇತ್ತು ಬ್ರೆಡ್ ಪಕ್ಕಿ ಅಂಜಿ ಗಿಲಿತ ಗಿಳಿ ಒಂದು ಕೂಡ ಇಟ್ಟು ಕೆಲವು ಇತ್ತಿನ ಕೆಲವು ಪಕ್ಕ ದೀರೆ ಜಾಗಿ ಜೀವನ ಬಗ್ಗೆ ಬೇತಾಗ್ಲಿಕ್ಕೆ ಬರೀ ಅದು ಅಂದೆ ಒಂಟೆ ದಪ್ಪರ ಇತ್ತಿನ ಕೆಲವು ಒಂಟೆ ಬರಂತ ಉರುಳ ನೆಕ್ಕದ ಬುಧರದಾದಿತ್ತಾರೆ ಯಾನ ಜ್ಞಾನದ ಮನೆ ಎಂದಿದ್ದೇನೆ ವಿಷಯ ಬಂಡ ಜ್ಞಾನ ಬಂಡ ತಿಳುವಳಿಕೆ ಅದು ಆ ತಿಳುವಳಿಕೆ ಒಂದು ತೂತು ಕೆಲವು ತಿಳುವಳಿಕೆದ ವಿಷಯ ಐಕೆ ಅರ್ಥ ಅಂಚ ಮಾಡ್ತಿದ್ದೇನೆ ಜ್ಞಾನದ ಮನೆ ಇಂತಿನಿತ್ತೆ ದುಂಬು ಇರ್ನ ಇಲ್ಲಾಡು ಬುರಿ ಇತ್ತನ ಬಂಡರಿ ನೀನು ಶಿಫ್ಟ್ ಮಾಡಿ ಬಂಗಾಯಿ ಸೇರಿ ಬಂಗಾಣ ಬಂಡ ಹೊರ ಮೂಲ ಅರ್ಧ ಶಿಫ್ಟ್ ಆನಾಗಿನ ಪೂರ ಮಾರ್ಗ ಅಂತ ಏನು ಬಂಡ ಆತು ಮಂಡೆ ಹೆಚ್ಚಾಗ್ತದೆ ನಿಂಗೆ ಸೆಟ್ ಮಾಡ್ತಾರೆ ಬಕ್ಕ ಒಂಜಿ ಬಟ್ರ್ ಬಂಡೇರಿಗೆ ಸೇಲ್ ಮಾಡ್ದಿಂದ ಬಕ್ಕ ಮೈಂಡ್ ಪೂರ ಪೂರ ಹಾಲಾದ ಬೋರಿನ ಎಂಚತ್ತೆ ಬಂಗಾಂಡಲ ಮಲ್ಲೆ ಸೆಟ್ ಮಾಡ್ತಿದ್ಯಲ್ಲ ಬಂಡೆ ಬಕ್ಕ ಅವನು ಒಂದು ಗ್ಲಾಸ್ ಐಟಮ್ ಸೆಟ್ ಮಾಡ್ಬೇಡ ಬರ್ ಟೆನ್ಷನ್ ಆತನ ಆತು ಬಂಗ ಆತನ ಅದೇ ಪಕ್ಕ ಇಂಚೆಲ್ಲ ಒಂತೆ ಸೆಟ್ ಮಲ್ತು ಹೆಂಗೆ ಸಾಧನ 15 ದಿನದ ಆಗುದು ಒಂದು ಸೆಟ್ ಮಲ್ಪೇರೆ
ಜನಕ್ಕೂ ಆಸಕ್ತಿ ಹೆಂಚೊಂಡು ಬರ್ಪೇರ ಅಕಲೊಂಜಿ ಪಾತೆರೆಗೆ ಎಣ್ಣೆಗಳು ಎಂಕು ಪಂಡ ದಾದ ಪಂಡ ಎಂಕೊಂಚ ಸಂತೋಷ ಆಪುಂಡು ಅಕಲು ಪಂಡ ತೂದು ಆ ಪಾತೆರ ಕೆಲವರು ಬತ್ತದು ಒಂದು ನಿಜಾರ್ಲ ಒಂದು ದೇವಸ್ಥಾನಕ್ಕೆ ಚರ್ಚಿಗೆ ಪೂರ ಕೈ ಮುಗಿನಿಗೆ ಮೂಲೆ ಕೈ ಮುಗಿನ ಎಡ್ಡೆ ದಾಯಪಂಡ ಒಂದು ಸತ್ಯದ ವಸ್ತುಲು ಪಂಡೊಂದಿತ್ತು ಏತ್ ಪುಣ್ಯಾತ್ಮೇರು ಯೂಸ್ ಮಂದೋಯ್ತಿನ ವಸ್ತು ಅಂದು ದಾಯಪಂಡ ದುಂಬು ಸತ್ಯದ ಅಕ್ಲು ಜಾಸ್ತಿ ಅಕ್ಲು ಅಕ್ಲೆ ಪಂಡ ಸುಲ್ಲ ಅವಡು ಉಂದು ಪುರ ಅಕ್ಲೆ ಪುರ ಪಂಡ್ರೆ ಬರೋಂದಿತ್ತಜಿ ಅಂಚಾದಾಗಲು ಒಂಜಿ ವಸ್ತುಲ್ಲ ಅಂಚೇನೆ ಒಂಜೊಂಜಿ ವಸ್ತು ಆಕಲು ಆತ ತಾಳ್ಮೇಡೆ ಮಲ್ತದ್ದು ಒಂಜಿ ಐತ ಫಿನಿಶಿಂಗ್ ಆವಡು ಓಲ್ ಆವಡು ಆತ ತಾಳ್ಮೇಲೆ ಮಲ್ತದ್ದು ವಸ್ತು ಮಲ್ತು ಇತ್ತೇರು ಮರತ್ತ ವಿಷಯ ಆವಡು ಹೋಯ್ತು ಏತೋ ದಿನ ಹೋಗಿತ್ತು ನಕ್ಲೆ ವಸ್ತು ಮಲ್ಕೊಂಡಾಗ ಮತ್ತು ಮಿಷಿನ್ ದಾಲಿತ್ತು ಕೈಟೆ ಪುರ ಕೈಟೆ ಕೆತ್ತನೆ ಮಲ್ತು ಇತ್ತೇರು ಪಂಡಾಕ್ಲಿಕ್ಕೆ ಆತ ತಾಳ್ಮೆ ಇತ್ತು ಆ ಟೈಮ್ ಅದೇ ಅವೇ ಬಹುಶಃ ಎಂಗಳು ಪೊಗ್ಗಿನ ಹಿಡ್ದು ಹಿತ್ತೆ ಮುಟ್ಟಲ್ಲ ಓವೇನು ತೂಪುನು ಓವೇನು ಗುಡುಪುನು ಬಂದ ಖುಷಿ ಆತ್ ವಸ್ತುಲಿನ ಸಂಗ್ರಹ ಎನ್ನಲೆ ಕಡೊಂದು ಒಂಜಾತ ಜನಕ್ಲಿಗೆ ಅಧ್ಯಯನಗಳು ಒಂದು ಪೂರ ಕಾದುಪ್ಪು ಅಂದು ನನ್ನತ ಜೋಕ್ಲಿ ಪೀಳಿಗೆದಕ್ಲಿ ನಾ ತೂವೇರು ತಿಕ್ಕಂದು ಹಾಗೆ ತೂವೇರ ಇಂಟ್ರೆಸ್ಟ್ ಇತ್ತನ ಮೂಲೆ ಬತ್ತು ತೂದು ಹೋಗ್ಬೇಕು ಇರ್ನ ಉದ್ದೇಶದಾದ ಗೀತ ಸಂಗ್ರಹ ಕೂಡ ಒಂದು ಎಂಕಿಂಚ ಮಂಡ ನನ್ನತ ಪೀಳಿಗೆದಕ್ಲಿಗೆ ಒಂದು ಅರಿವು ಅವಡೊಂದು ಏತು ಬಂಗ ಜೀವನದ ಎತ್ತೇರಿಂದ ಅಕ್ಲಿಗೆ ಗೊತ್ತಾಂಡ್ದು ಒಂದು ಗೊತ್ತಾವಡು ಮೆಂಪಿನ ಉದ್ದೇಶಕ್ಕೆ ನಾನು ಕಲೆಕ್ಷನ್ ಮಾಡಿದ್ದೀನಿ ನನ್ನದು ಜೋಕ್ಲು ಪಂಡ ವಾವಾಟ ಇಪ್ಪಡು ಪುರ ಹಿರಿಯರ್ನಕ್ಲು ಪುರ ಇದು ಬಂಗ ಬೈದೇರಿಂದ ಜನಕ್ಕಳು ಬತ್ತು ತೂಪಿನಿ ಬಂದ ಟಿಕೆಟ್ ತಗೊಂಡು ಈಜಿ ದಾಲೇಜಿ ಫ್ರೀ ಅಕ್ಲೆ ಕೊಂಜಿ ಖುಷಿ ಆಪುಂಡು ಬಕ್ಕ ಅಕ್ಕಲ ಒಂಜಿ ಎರಡು ಪಾತೆರಕ್ಕೆ ಎನ್ನಾಗ ಎಂಕ್ ತೃಪ್ತಿ ಆಪುಂಡು ಐಟ್ ಆತೆ ಆತೆ ಪಂಡ ಕಾಸು ಇನಿ ಹೋಗ್ಕೊಂಡು ಎಲ್ಲೇ ಹೋಗ್ಕೊಂಡು ಕಾಸು ಉರಿಯಿಜಿ ಅಂಡ್ ಒಂದೊಂಜಿ ಮನಸ್ಸಿಗೆ ಯಾಪಲ ಉರಿಯಿನ ವಸ್ತುಲು ಒಂದು ಖಂಡಿತಪ್ಪ ನಮ್ಮ ಒಲ್ಪ ಸುರತ್ಕಲ್ ಬರ್ತದೆ ಇಂದಿರಾ ಕ್ಯಾಂಟೀನ್ ಬಾಟ ಸೈಡ್ ಇಂದಿರಾ ಕ್ಯಾಂಟೀನ್ ಸೈಡ್ ರೋಡ್ ಬಿಲ್ಡಿಂಗ್ ಕಲ್ಯಾಣಿ ಸಿಟಿ ಗೋಲ್ಡು ಬಿಲ್ಡಿಂಗ್ ಓಕೆ ಸುರತ್ಕಲ್ ಜಂಕ್ಷನ್ ಹಿಡಿದು ನಮ್ಮ ಫ್ಲೈಓವರ್ ಆಯ್ತು ಕಲ್ಯಾಣಿ ಸಿಟಿ ಗೋಲ್ಡ್ ಬಿಲ್ಡಿಂಗ್ ಇಡು ಐಟ್ ಬಾಟದ ಸೈಡ್ ಇಡು ಮತ್ತು ಇಂದಿರಾ ಕ್ಯಾಂಟೀನ್ MRPL ರೋಡ್ నుంచి ಬಂದಾಗ ಅವಲೆ ಬಾಟದ ಶೋರೂಮ್ದಾಗ ಐತಲ್ಲೇ ನಮ್ಮ ಗೊತ್ತಾ ಎಂಕ್ಲೆಗ್ಲ ಸುರತ್ಕಲ್ ಒಂದು ಈತು ಮಲ್ಲ ಉಂಡು ಬಂದು ಲೋಕಲ್ಗೆ ಬಾರಿ ಕಮ್ಮಿ ಗೊತ್ತಾಗ ದೂರದ ಹೋಗ್ಲಿ ಬರ್ಪಿನ್ ಜಾಸ್ತಿ ಯೂಟ್ಯೂಬ್ ಯಾರ ಅಪ್ಪ ಬರ ಪಾದಿ ಪಾಡ್ದಿತ್ತೇರು 2 ವರ್ಷ ದುಂಬು ಅವಲು ಪುನಾಗ ಆ ನೆನಪುಡು ತೂದು ಬರೋಂದಿತ್ತೇರು ಬಹುಶಃ ಈ ವಿಡಿಯೋ ತುಯ್ಬೊಕ್ಕ ಒಂಜಾತ್ ಶಾಲೆದ ಜೋಕುಲು ಕಾಲೇಜ್ದ ಜೋಕುಲು ಬರಡು ದಯಪನಾಗ ಇಂಚಿತ್ತಿನ ತುಯ್ಯರ ನಾನು ಸಾಧ್ಯನೇ ಇಜ್ಜಿ ಅಂಚಿತ್ತಿನ ಸಂಗ್ರಹನ ಪುರುಬುಲು ಮಲ್ದೇರು ಬಂದಾಂಡ ಬುಧವಾರ ಗುರುವಾರ ಓಪನ್ ದೀಪೇನೆ ಬೇತೆ ಟೈಮ್ ಫೋನ್ ಮಲ್ತು ಬರೋಡು ಬುಧವಾರ ಗುರುವಾರ ಇರ್ಪ ಓಪನ್ ಒಪ್ಪೇನು ಓಕೆ ಬೇತೆ ಟೈಮ್ ಫೋನ್ ಮಲ್ತು ಬರೋಡು ನಮ್ಮ ಮೇರ್ನ ನಂಬರ್ ನಿಂಗೆ ಪಾಡ್ದುಪ್ಪ ಮೆನ್ಷನ್ ಮಂತುಪ್ಪ ಆ ನಂಬರ್ ಕಾಲ್ ಮಂತದ್ದು ಬಲೆ ದಯಪನಾಗ ಏತ್ತೆ ಕೋಟಿ ಗಟ್ಟಲೆ ಕಾಸು ಕೊರಲ್ಲ ತಿಕ್ಕಂದು ದಿಕ್ಕುಜಿ ಅವೇ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ನಮ್ಮ ಜಾನ್ ಪುರ್ಬಲ್ನ ಈ ಸಾಹಸದ ಕಥೆ ನಿಕ್ಲೆ ಮಾತಾಡಲ ಪರಿಚಯ ಮಲ್ಪೋಡು నేను ಮಾತಾಡಲ ನಿಕುಲ್ಲ ತೂಗೋಡು ಬಂದ್ಬಿನ ಚಿತ್ರ ಬಾರಿ ಮಲ್ಲ ಆಸೆನಂದಿ ಬಂದು ಇಂಕಲು ಯಾರು ಮ್ಯೂಸಿಯಂಗೆ ಬೈದಿನಿ ಪುರ್ಬುಲೆ ಇಂಕಲ್ ಒಂದು ಎಲ್ಲಿ ಚಾನಲ್ ಸೊಲ್ಮೆ ಬಂದ್ಬಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದ ಹಿರೇನ್ ನೆಟ್ ಎಂಕಲು ಪರಿಚಯ ಮಲ್ಪೋಡು ಅತ್ತ ನಾನು ಜಾತ ಜನಕ್ಕಳಿಗೆ ಹಿರನಿ ಬೇಲೆ ಮುಟ್ಟೋಡು ಬಂದ ಚಿತ್ರ ಆಶಯ ಮಾತ್ರ ಇಂಕಲ್ನ ಅಂಚಾದ ಈರ್ ಮಂದಿನ ಚಿತ್ರ ಈ ಬೇಲೆಗೆ ತುಳು ಅಪ್ಪೆನ ಕೊಡಿದಾದ ಒಂದೊಂದು ಇರ್ನ ಮಟ್ಟೆಲಿಗೆ ಸಂದಾಯ್ತಾವಡು ಆಯ್ತು ಒಟ್ಟಿಗೆ ಈ ಸ್ಮರಣಿಕೆ ಸ್ವೀಕಾರ ಬಂದ್ಬಿಡ್ಬರ್ಲೆ ಥ್ಯಾಂಕ್ಸ್ ಖಂಡಿತವಾದಲು ಇಂಕಲು ಜಾನ್ ಅನ್ನ ನಂಬರ್ಲ ಪಾರ್ದುಪ್ಪ ಇಕ್ಲೆ ಏಪ ಬರ್ರೆ ಮನಸ್ಸು ಆಪುಂದು ಅಕ್ಲೆ ಯಾರಿಗೆ 2 ದಿನ ದುಮ್ಮು ನಿಕ್ಲು ಕಾಲ್ ಬಂದದ್ದು ಪನ್ಲೆ ಬುಧವಾರ ಗುರುವಾರ ಮೇರೆ ಮುಲ್ಪನ್ ಎಪ್ಪೇರು ಆ ಮ್ಯೂಸಿಯಂ ಎಪ್ಪೇರು ಬಾಕಿದ ದಿನ ನಾನು ಬರ್ಪುನಾಂಡ ಈ ಟೈಮಿಂಗ್ ಬಂದು ಕಾಲ್ ಬಂತು ಬಂದ ಕಡೇಕದ ದಾದವಂಡ್ರೆ ಬಯಕೋರು ಬರ್ಬಲೆ ಮಾದ ತೂಪಿನ ಇಂಚಿನ ವಸ್ತುಲು ಒರಿಯೋಡು ನನ್ನಲ್ಲ ಕೆಲವು ಏರಂಡ ಕಲೆಕ್ಷನ್ ಮಲ್ಪನಾಕ್ಲು ಅಕ್ಕುಲ ಮಲ್ಪೋಡು ಪನ್ಪಿನಾಕ್ಲಂಜಿ ಎನ್ನಂಜಿ ಆಸೆ ಆತೆ ದಯಪಂಡ ಒಂದು ಮಾಜ್ಯದ್ದು ಪೋಂಡ ಪಕ್ಕ ನನ್ನ ಏರಿಕ್ಲ ತೂಯರ್ಲಿ ತಿಕ್ಕಂದು ನನ್ನ ಐಟಮ್ ಹೊರ ಪೋತಿನ ಐಟಮ್ ಪಿರ ಬರ್ಪಿಜಿ ಖಂಡಿತಪ್ಪ ಒಂದು ನಮ್ಮ ಜಾನ್ ಪುರ್ಬುಲೆನ ಆ ವಸ್ತು ಸಂಗ್ರಹಾಲಯದ ಕತೆ ನಮ್ಮ ಮಾತೆಲ್ಲಕ್ಕೆ ಏನೊಂದು ಬತ್ತ ದುಮ್ಮದ ಎಗ್ಗೆಡು ನನ್ನೊಂಜಿ ಮರಿ ಪೊರ್ಲಗಂಡದ ವಿಷಯದೊಟ್ಟಿಗೆ ನಿಕಲ ದುಮ್ಮದಿಕ್ಕೆ ಎಂಕುಲು ಬರ್ಪ ಆತನೇಟ ಮಾತೆರ್ಲ ತೂಂದು ಪುಲೆ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು